ಕಟ್ಟೇಡು ಕುಲ್ದಿನಾರು ಕಾರ್ಣಿಕ ಮೆರೆಯಿನಾರು ಓ ಎನ್ನ ಕೊರಗಜ್ಜ ಓ ಎನ್ನ ಕೊರಗಜ್ಜ ಕಟ್ಟೇಡು ಕುಲ್ದಿನಾರು ಕಾರ್ಣಿಕ ಮೆರೆಯಿನಾರು ಓ ಎನ್ನ ಕೊರಗಜ್ಜ ಓ ಎನ್ನ ಕೊರಗಜ್ಜ ಭಯ ಭಕ್ತಿ ಸೇವೆ ಮಲ್ತೆ ಮುಕ್ತಿ ಕೊರುವ ಧೀರೆ ಮುಕ್ತಿ ಕೊರುವ ರೀರೆ ಓ ಅಜ್ಜ ಕರಿಗಂಧ ಕೊರಿನಜ್ಜ ಕರಿಗಂಧ ಕೊರಿನಜ್ಜ ಬೀಡ ಚಕುಲಿದಿದ್ದು ಕರಿಗಂಧನು ಪಾಟ ಬೀಡ ಚಕುಲಿದಿದ್ದು ಕರಿಗಂಧನು ಪಾಟ ಭಕ್ತಿ ನೆನೆ ತುಂಡ ಭಕ್ತಿ ನೆನೆ ತುಂಡ ಬರ್ಪಿನ ಕಷ್ಟೋಲು ದೂರ ಮಲ್ಪುನ ಬರ್ಪಿನ ಕಷ್ಟೋಲು ದೂರ ಮಲ್ಪುನ ಓ ಎನ್ನ ಕೊರಗಜ್ಜ ಓ ಗಜ್ಜ ಕೊರಗಜ್ಜ ಓ ಗಜ್ಜ ಕೊರಗಜ್ಜ ಕಟ್ಟೇಡಿ ಕುಲ್ದಿನಾರು ಕಾರಿಕ ಮೆರೆಯಿನಾರು ಓ ಎನ್ನ ಕೊರಗಜ್ಜ ಓ ಎನ್ನ ಕೊರಗಜ್ಜ ಆ ಬಾನಿನಲ್ಲಿ ಬಾನುದಿದಲ ಕ್ಷಣ ಬಾನಿನಲ್ಲಿ ಬಾನುದಿದಲ ಗಣ ಮಾನವ ಸದಿವನಗಲು ತಾನು ವಿಭವದೊಳಿತನೋಲಗೇನಲೆಂಬೆಗೆ ಬಾನಿನಲ್ಲಿ ಬಾನುದಿತಲ ಗಣ ಆ ಆ ಆ ಭಗವಾನ ಸೂರ್ಯನಾರಾಯಣ ದೇವರೇ ಈರೇ ಸದಾ ಸರ್ವದಾ ಕಾಪುಲೆ ಭಗವಂತ ಈರೇ ಕಾಪುಲಪ್ಪ ಲೋಕಗೆ ಬಲ್ಪುನು ಕೊರ್ಪುನಂತ ನೇಸರ ದೇವರೇ ಉದಿತದೆ ಪತ್ತು ಮಾರ್ಪು ಮಿತ್ತು ಮಾರ್ಪುನ ಆ ಕಾಲೋಗಾನಗ ಬೇಗನೆ ಲಕ್ಕೊಂಡೆ ದೇವರನ ಸೇವೆ ಮಲ್ತೆ ದೈವದ ಸೇವೆ ಮಲ್ತೆ ನೆನಪುರ ಮುಗಿತು ದಾಂಡಿ. ರಾಜಚಾವಡಿಗೂ ಬರೋಡು ಎನ್ನ ಮಂತ್ರಿನಗಳು ಒಟ್ಟಿಗೆ ಸೇರಂದು ಈ ರಾಜಚಾವಡಿಗೆ ಬತ್ತೊಂದು ಉಳ್ಳೆಯಾನು. ಈ ರಾಜಚಾವಡಿಗೆ ಬನ್ನಗ ತುಲೆಗೆ ಮೂಲಿಕೆ ಸೀಮೆ ಮಲ್ಲ ಮಲ್ಲ ಸೀಮೆ ಅತ್ತು ಸಾಧಾರಣ ಮಟ್ಟದ ಈ ಮೂಲಿಕಿದ ಸೀಮೆಡಿ ಮೂಲೆ ಮೂಲೆ ನಿಂತ ಜನಕ್ಕುಲ ಇನ್ನು ಒಟ್ಟಿಗೆ ಸೇರಿದ್ದು ಅರಸುನಿಗೆ ಜಯಾವಣ ಮಲ್ಪುನ ಜಯಘೋಷ ಒಂಜೇಕ ಕೆಬ್ಯಾರ ಕೇಳನುಳ್ಳು. ಈ ಜಯಘೋಷನ ಕೇಳಾಗ ಉಡಲೆನ್ನ ಕಡಲಾದು ಪೋಂಡು ಅಪಗಂಡ ಈ ಮೂಲಕ್ಕೆ ಸೀಮೆದ ಜನಕ್ಕುಡಿ ಈತಿ ಎಡ್ಡೆಡು ಏನನ್ನು ತೂದು ಜಯಘೋಷ ಮಲ್ಪನ ಕಾರಣದಾನೆ ದೇವಲ್ಲ ಬಲ್ಲಲಾಯನ ಯಾನು ಕಿರಿಯಾಗಲ ಅಧಿಕಾರನ ಹಾಲು ಮಲ್ಪಂದೆ ದುಂಬುದ ಕಟ್ಟುಪಾಡು ಒವ್ವು ಉಂಡ ಅವನ ದುಂಬುಗಲ ಪೊರ್ಲುಡು ಆಳ್ವಿಕೆ ಮಲ್ತಿರ್ದಾರ ಮಾತ್ರ ಎಡ್ಡೆನರ ಬಾರಿಂದ ಪಂಡದುಳ್ಳೇರು ನರಮನೆಲ ಬಾಯಿಡಿ ಎಡ್ಡೆಪದ ಪಾತ್ರೆ ಕೇಳಿಯರ ಬಾರಿ ಬಂಗೊಂಡು ಹಾಳು ಪಾತ್ರೆ ಕೇಳಿಯರ ಕ್ಷಣ ಮಾತ್ರ ಕೇಳುಂಡ ಯಾವು ಅಂಚನೆ ದುಂಬುದಗಲ ಕಾರ್ಯ ಒವ್ವು ಉಂಡ ಅವೇನು ಪೂರ ದುಂಬು ದುಂಬುದಿವೊಂದು ಅಂಚನೆ ಆಳ್ವಿಕೆ ಮಲ್ತಿರ್ದಾರ ಪತ್ತು ಬಾಯಿಲ ಮುತ್ತುದೆಲಕ್ಕೆ ನಿತ್ಯೊಲ್ಲಪ್ಪು ಕರದುಳ್ಳೇರು ಮನಸ್ಸುಗೆ ನಿಮ್ಮದೇ ಅವನುಂಡು. ಈ ತುಳುನಾಡು ಏತೋ ಮಲ್ಲ ಊರು ಊರು ಮಾತ್ರ ಉಳ್ಳ ಒರಿಯ ಒರಿಯ ಒಂಜೊಂಜಿ ಜಾಗೆಗ ಅರಸುಲಾಗಿ ಮೇಲೆ ಮೆರೆಯಂದುಳ್ಳೇರಿ. ಈ ಮೂಲಿಕೆ ಸೀಮೆ ಮಲ್ಪನ ಮಲ್ಲದ ಊರು ಅತ್ತು ಇಂದು ವರ್ಮ ಮಾಗಣದ ಅಧಿಕಾರ ಮುಲ್ಪ ಈ ವರ್ಮ ಮಾಗಣಿಟ್ಟು ಯಾನು ಅರಸು ಅದು ಉಳ್ಳೆ ಬಣ್ಣಾಂಡ ಎಂಕ ಮತ್ತು ಹೆಮ್ಮೆ ಎತ್ತು ಬಣ್ಣಗೆ ಅಂಚ ಈ ಊರದ ಅರಸತ್ತಿಗೆ ಮೆರೆದು ಈ ಊರದ ಜನಕುಲ ಕಷ್ಟ ಪರಿಹಾರ ಬಲ್ಲಿ ಮಲ್ಪನ ನೆಲೆಟ್ಟು ಒರ್ನೂರ ಈ ಜನಕುಲ ತೂಂದು ಬತ್ತು ಹೇಳ್ದಾರ ಈತು ಮತ್ತ ಸಂಪತ್ತು ಸೌಭಾಗ್ಯ ಪುರಲಾ ಉಂಡು ಸ್ವಾಮಿ. ನಮಕ್ ವಾಬಗೆಟ್ಟದಾಲ ತೊಂದರೆ ಇಜ್ಜಿ ಬಂಗಾರಿಜ್ಜ ಉಂಡು ಬೊಳ್ಳಿಜ್ಜ ಉಂಡು ಮುತ್ತಿಜ್ಜ ಉಂಡು ಆಸ್ತಿ ಬದುಕಿ ಏತು ಬಂಡಲ ಉಂಡು ಆ ಬಗ್ಗೆ ಪಣುನಾಂಡ ದಾಲ ಕಮ್ಮೇನ ಅಕ್ಕಿ ಇಜ್ಜಿ ಅಪಗಣ್ಣ ಮನಸ್ಸಿಗೆ ನೆಮ್ಮದಿಜ್ಜ ನೆಮ್ಮದಿ ಉಂಡು ರಾಜ್ಯಕ್ಕೆ ವಿಷಯಡು ಮನಸ್ಸಿಗೆ ನೆಮ್ಮದೇ ಉಂಡು. ಅವು ಅತ್ಯಾನು ಯೋಚನೆ ಮಲ್ಪುನಿ ಎನ್ನ ಸಂಸಾರದ ಬಗ್ಗೆನೇ ಯೋಚನೆ ಮಲ್ಪುನಾಗ ತಾನೆಂದು ಪನ್ನಡು ಸ್ವಾಮಿಯಾನು ತಾನೆಂದು ಮೆರೆಯುತ್ತಲಿರುವುದು ತುಳುವ ನಾಡಲಿ ನಮ್ಮ ಈ ನಮ್ಮ ಊರು ಮೆರೆಯುತ್ತಲಿರುವುದು ತುಳುವ ನಾಡಲಿ ನಮ್ಮ ಪರಮ ಪವನ ಮಗಿಯೋ ಅರಸಾಗಿ ಸತಿ ಬಾಗಿರತಿ ಸಾಗಿತಲಿರೆ ಕೊರತೆಯು ತರಳರಿಲ್ಲ. ಅರಸಾಗಿ ಸತಿ ಬಾಗಿರತಿ ಸಾಗಲಿರುತ್ತಿ ಕೊರತೆಯು ತರಳರಿಲ್ಲ. ತೆರೆಯುತ್ತಲಿರುವುದು ತುಳುವ ನಾಡಲಿ ನಮ್ಮ ಈ ಭೂಮಿಗೆ ಪುಟ್ಟದ ನರಮಾನಿ ಮಾತೆಲ್ಲ ಒಂದೇ ರೀತಿ ಪೂಜಾರಿ ಸ್ವಾಮಿ. ಆಯ ಭೂಮಿಗೆ ಪುಟ್ಟೊಂದು ಬನ್ನಗನೆ ನಾ ನಿನ್ನ ನಿಜ ಜೀವನ ಇಂಚಿನ ಇಂಚನೆ ಆವಾಡು ಬಣದು ದೇವರು ಆಯನ ತರೆಟ್ಟು ಬರೆಪೆರಿಗೆ ಅಂಚ ದೇವರ ಪರ ಆಜಾಕ್ಷರನು ಮಾಜವರು ಏರೆಗ್ಲ ಸಾಧ್ಯ ಇಜ್ಜಿ ಅಂಚನೆ ನಡಪಡತ್ತದ ಬೇತವಾ ಸಾಧ್ಯವೇ ಇಜ್ಜಿ ಅಂಚನೆ ಆಂಡ ಪನ್ಪುನೇಕ್ ಸಾಕ್ಷಿ ಯಾನಾದು ಪೋಯ ತುಲೆಗೆ ಇತ್ತು ಮಲ್ಲ ಊರು ಉಂಡ ಅಂದು ನಮ್ಮ ಈ ಮೂಲಿಕೆ ಸೀಮೆದ ಎನ್ನ ಆಡಳಿತ ಇತ್ತ ಪೊರ್ಲುದ ಅಧಿಕಾರ ಬೇತೆ ಓಲ್ಲ ಇಚ್ಚಿಂದ್ರೆ ಪಿದೈದ ಜನಕುಲ ಮತ್ತು ಪನ್ಪೇರು ಅರಸುಲೆ ಈರ್ನ ಆಳ್ವಿಕೆ ಭಾರಿ ಪೊರ್ಲು ಉಂಡು ಒಂದು ಆ ವಿಷಯ ಕೇಳಿದಾಗ ಮನಸ್ಸಿಗೆ ನೆಮ್ಮದಿ ಆಪುಂಡೆ. ಎನ್ನ ಸ್ವಂತಿಕದ ಬಗ್ಗೆ ಯೋಚನೆ ಮಲ್ಪುನಾಗ ಒಂಚೂರು ಬೇಜಾರಲ್ಲ ಉಂಡು ಸ್ವಾಮಿ. ಅರಸ ಅದು ಉಳ್ಳೆ ಪಟ್ಟದ ರಾಣಿ ಪೊಡ್ಚ ಎಂಕಿ ಎನ್ನ ಹಿರಿಯಾಗಲು ಎನ್ನ ರೂಪ ಗುಣ ನಡತೆಗೆ ಸರಿಯಾಯಿನ ಪೊನ್ನನ್ನು ತೂಯರು ಭಾಗೀರಾತಿ ಪಡ್ಪುನ ಪೊನ್ನನು ತೂದು ಎಂಕು ಮದುವೆ ಮಲ್ಪೇರು ಸ್ವಾಮಿ. ಮದುವೆ ಆದಿ ಎತ್ತೋ ವರ್ಷ ಕರೀದು ಪೋಂಡು ಈತು ವರ್ಷ ಕರೀದು ಪೋಂಡಲ ಒಂಜಿ ಬಾಲೆದ ಮೋನನು ತೂಪುನ ಯೋಗನು ದೇವರಿ ಎಂಕು ಗೊತ್ತು ಜೇತುಲೆಗೆ ದಾದಾನ ದೇವರ ದಾದಾನ ಕಣ್ಣು ಬುಳವೇರ ಪಣ್ಪುನ ವಿಷಯ తెలియదు. ಎನ್ನ ಈ ಊರ್ದ ಮಾತಾ ದೇವಸ್ಥಾನಗಳು ಪೋಯೆ ಪಟ್ಟ ಬರಕ್ಕೆ ಪಣ್ಣೊಂಡೆ ಪೂಜೆ ಪುರಸ್ಕಾರ ಮಲ್ತೆ ದೈವಲಕ್ಕೆ ಸೇವೆ ಕೊರಿಯೆ ಇಂಚಿನ ನಾಗ ಸೇವೆ ಮಲ್ತೊಂಡೆ ಈತ ದೈವ ದೇವರನ ಸೇವೆ ಮಲ್ತನ ಅಂಡಲ ದೇವರ ಎಂಕ್ ಬಾಲದ ಬಾಲನು ತೋಜ ಇದ್ದೀರಿ ಸಂತಾನ ಇಜ್ಜಿ ಸಂತಾನ ಇಜ್ಜಿ ಮಲ್ಪುನ ಒಂಜಿ ದುಃಖ ತಂದೆ ಬೇತೆ ದಾಲ ಇಜ್ಜಿ ಸಂತಾನ ಇಜ್ಜಿ ಮಲ್ಪುನ ದುಃಖ ದಾಯಗೆ ಎನ್ನ ಹಿರಿಯಗಳು ದುಂಬು ಏತೋ ಜನ ಎನ್ನ ಕುಟುಂಬ ಬಾರಿ ಮರ ಬುದ್ಧಿವಂತರ ಮಾತ ಇತ್ತೇರಿಗೆ ಅಂಚೆ ಇತ್ತಿರ್ದಾರ ಈ ಊರಿ ಇತ್ತು ಬರಲು ಇಪ್ಪರ ಕಾರಣ ಎನ್ನ ಕಾಲಡು ಮಲ್ಪ ಪೊರ್ಲುಡು ಉಂಡು ನನ ದುಂಬುಗು ಎಂಚ ಆಪುಣ ಮಲ್ಪುನ ಒಂಜಿ ನಮಕ್ಕೊಂದು ಸಮಸ್ಯೆ ಇಜ್ಜ ಅಪ್ಪ ನನ್ನ ದುಂಬುದ ಅಧಿಕಾರ ಯಾನ್ ಏರೆಗು ಕೊರಡು ದುಂಬು ದಾದ ಆವ ಪಣಪುನವೇ ಇಂಕ ತರ ಬೆಚ್ಚಾತದು ಬೆತ್ತ ದಾಲ ಇಜ್ಜಿ ಸರಿ ಸರಿ ಅರಸಾದ ಇತ್ತರೆ ಒಟ್ಟಿಗೆ ಮಂತ್ರುಲೇನು ಜೀವನ ಬೇರೆ ದಾಯಕಿ ಅರಸುಗು ದಾದಾನ ಒಂಜಿ ವಿಷಯ ಕೇಳಿಯರ್ ಇತ್ತನಂಡ ಅರಸು ದಾದಾನ ಒಂಜಿ ಸಪ್ಪು ಸಾದಿ ಪೋಯರ್ ನಿತ್ತನಂಡ ಅವೇನು ಸಮಾಸಾದಿಗ ಕಡೆ ಇರಲ ಬುದ್ಧಿ ಪಡೆ ಇರಲ ವಿಷಯ ಪಡೆಯಲ್ಲ ಇಪ್ಪು ಆನೊಟ್ಟಿ ಪುರ ಮಂತ್ರಿಗಳು ಅಂಚೆ ಎನ್ನೊಟ್ಟಿಗೆ ಮಂತ್ರಿಗಳ ಬಾರಿ ಎಡ್ಡೆಂದರು ಉಳ್ಳೇರು ಇಕ್ಕಿಲ ಎನ್ನ ಸಮಸ್ಯೆ ಪರಿಹಾರ ಕೊರಿಯಾರ ಬರದ್ದು ಸಭೆಕ್ಕೋರ ಮಂತ್ರಿಗಳು ಬರಾಡು ವರ್ತಮಾನ ಕಾಲಡು ಬಾರಿ ಪ್ರಚಾರ ಡಿಪ್ಪುನ ಊರು ಎಂಕಲ್ನ ಈ ಮೂಲ್ಕಿ ಅಂದೆ ಐಕ ಕಾರಣದಾದ ಈರ್ನ ಆಳ್ವಿಕೆ ಅಂದಪ್ಪ 10 ಬಾಯಿಲ ಇರನು ಪುಗಾರುನ ತಂದೆ ಏರಾಂಡ್ಲ ದೂರು ಏರ ಐಕ ನಮ್ಮ ಅವಕಾಶ ಮಲ್ತು ಕೊಡಿ ಅರಸುಲು ಬಂಡ ದೇವೇರು ಅರಸುಲು ಕಣ್ಣುಗು ತೋಜುನ ದೇವೇರು ದೇವಸ್ಥಾನಕ್ಕೆ ಪೋಡ್ದಿಜ್ಜಿ ಅರಮನೆಗೆ ಪೋಂಡ ಯಾರು ದೇವೇರು ತೋಜುವೇರಿಂದ ಇರನು ಪನ್ಪೇರು ದೇವೇರು ಗುಂಡದ ಉಳ್ಳ ಇಪ್ಪೇರು ವಿಜಯ ಬತ್ತು 6 ಪಾತೇರು ಜೇರು ಪತ್ರ ಕಷ್ಟ ಓವೇತನ ಕೈ ಮುಗಿನ ಅತ್ತಿದ ಆಶೀರ್ವಾದ ಕಷ್ಟ ಪರಿಹಾರ ಪಾತೇರುನ ದೇವೇರು ಏರು ಈ ಕಾಲಡು ಈರು ಯಾನು ಮಾತ್ರ ಪ್ರಜಕ್ಕುಲೆಗ ಅಮ್ಮೆ ಲೆಕ್ಕ ಇರು ಅಂದು ಈ ನಮೂನೆ ಜನಕ್ಕುಲು ಈರನು ಪುಗರ್ನಗ ಎಂಕ್ ಬಾರಿ ಸಂತೋಷ ಅಂಡ ಅರಸುಲೆ ಅಂದ ಬೊಕ್ಕ ಒಂಜಿ ಪನ್ಪೆ ನಾನಪ್ಪ ಏರು ಲೆಕ್ಕಡ್ದು ಹೆಚ್ಚಿಗೆ ಪುಗರ್ವೇನೋ ಅಯ ಪಿರ ಉಡ್ದು ಬಿಸತ್ತಿ ಪಾಡುವೆಂದೇ ಲೆಕ್ಕ ಭಾರಿ ಅಪಾಯಕಾರಿಯಾಯಿ ಯಾನಿರನು ಪುಗರಿ ಎಂದು ಪಂಡಿನ ತಂಚ ಇನ್ನಿ ಒಡ್ಚಿ ಆಂಡ ಎಂಕ್ ಒಂಜಿ ಬೇಜಾರ್ ಎಂಚಿರ ಕೇಂಡ ಬಾರಿ ಮಲ್ಲ ಊರುದಾಲ ಅತ್ತು ನಮ್ಮ ಅತ್ತಪ್ಪ ಒಂಜಿ ಸೀಮೆ ಮೂಲ್ಕಿ ಸೀಮೆ ಅನ್ನಂದು ಇಡಗಿ ಈರು ಅರಸುಲು ಯಾನ ಮಂತ್ರಿ ನೆತ್ತ ಇಡಟ್ ಒಂಜಿ ಸಮಾಧಾನ ಎಂಚಿರ ಕೇಂಡ ಚಿಕ್ಕದಾದರೆ ಚೊಕ್ಕವಾಗಿದ್ದ ಐಕ್ಯತ ಪಂತಿನಿ ಎರುವಾದ ಪಜಿರು ತಿನ್ಪುಣ ಹಿಡ್ದು ಪಿಜಿನಾಥ್ ಸಕ್ಕರೆ ತಿನ್ಪುಣ ಎಡ್ಡತ್ತ ಅಲ್ಲೇ ಅಲ್ಲೇ ಈ ಪಾತೆರ ಈ ಪೊರ್ಲುದ ಈರ್ನ ಆಳ್ವಿಕೆ ಈರ್ನ ಕೈ ತೀರ್ತು ಮಂತ್ರಿ ಆಯ್ನೆಟ್ಟು ಸಮಾಧಾನ ಉಂಡು ಅಂದೆ ಅರಸುಲೆ ಎತ್ತಿತ್ತದಲ್ಲ ಬಾರಿ ಬೇಜಾರಿಡುಲ್ಲಾರು ದಯಗ ಅರಸುಲೆ ಬೇಜಾರು ಏನನ್ನು ದಾನೆಲ್ಲೆತ್ತಿನಿ ಪಂಡಾರ್ನಾಡ ಗಳಿಗೆದುಲೈ ಮಲ್ತು ಕೊರ್ಪೆ ಮುಖ್ಯವಾದ ಅವೇನೇ ಪಂಡೋರ್ದು ಕೇಳಯ್ಯ ಮಂತ್ರಿ ಪೇಳುವ ನುಡಿಗಳ ಮನವಿಟ್ಟು ಗಾಳಿದಯ್ಯ ಮಕ್ಕಳಿಲ್ಲಗದಿಂತಿ ಬಹುಕಾಲವಾದಿ ಪೂರ್ವ ಮನಸ್ಸಿನ ಬೇಸರ ಏನ ಬೀಳಲಿ ಮಂತ್ರಿ ಕೇಳಯ್ಯ ಮಂತ್ರಿ ಮಂತ್ರಿಲ ಒಂಜಿ ವ್ಯಕ್ತಿಗೆ ఆయన ಜೀವನಡು ಏತೋ ನಮ್ಮದ ಸಮಸ್ಯೆ ಇಪ್ಪುಂಡು ಈ ಸಮಸ್ಯೆ ಪೂರ ತರಟ್ಟು ದಿಂಜಿದಿತ್ತುಂಡ ಆ ಸಮಸ್ಯೆ ದಿಂಜಿದ ಬಾಯಿ ಪುಡ್ತು ಪಣ್ಣೋಡು ನಿಜ್ಜಿ ఆయన శరీరను ఆయన మోనెను తూనగానే పనుకుండు ಸಮಸ್ಯೆ ಪ್ರತಿ ವರಿಯಗಲ ಇಪ್ಪುಂಡು ಇಪ್ಪುಜ ಐಕ್ ಪರಿಹಾರ ಇಪ್ಪುಂಡು ಐನ ಪರಿಹಾರನ ಮಲ್ತೊನ್ನಚಿನ ಸಾದಿ ಅಯನೇ ನಾಡೋಡು ಅನ್ನ ಅಂದೆ ಪರಿಹಾರ ಇಜ್ಜಂದ್ರ ಸಮಸ್ಯೆ ಉಂಡ ಈ ಲೋಕೋಡು ಇಜ್ಜಪ್ಪ ಇಜ್ಜಿ ಮಾತ ಸಮಸ್ಯೆಗಳ ಪರಿಹಾರ ಉಂಡು ಅವೇ ಬತ್ತಿನ ಸಮಸ್ಯೆಯನ್ನು ಪರಿಹಾರ ಮಲ್ಪಿರ ಒಂಜಿ ಸಾದಿ ಉಂಡು ಬಂದು ಯೋಚನೆ ಮಲ್ತಿದ್ದು ಈ ಮಂತ್ರಿನಿ ಈ ಸಭೆಗೆ ಕೂಡ ಇದೆ ದಾದಾ ಇರಗ ಸಮಸ್ಯೆ ಏನೊಂದು ಸಾರಿ ತುನಗಲು ಗೊತ್ತಾಪುಜ ದಿನಲದು ಒಂದುಲ್ಲೆ ಬಾಯಿ ಪುಡ್ತು ಪಣೋರ್ದು ಇಜ್ಜಿ. ಅರ್ಥ ಮಲ್ಪೆರ್ನೆ ಸಾಧ್ಯ ಉಂಡು ದಿನೊಡ್ದು ದಿನ ಇರು ನುಂಗೊಂದೇ ಪೋಂದುಲ್ಲಾರು ದಾನೆ ಮಲ್ಪುನಿ ಪಣಿಗೆ ಇರು ತಿಂದಿನ ಪುರ ಓಡೆ ಹೋಪಿನಿ ಹೂವೇ ಪಣಪುನಿಯಾನು ನಮಕ್ ಹೂವಿಟ್ಟು ಕಮ್ಮಿಂಡು ಅತ್ತ ಬೋಡಿತಿನಾತ ಇಜ್ಜ ಅತ್ತ ಪದ್ದೆ ಬಂಗಾರ ಉಂಡು ಆಸ್ತಿ ಬದುಕು ಉಂಡು ಅಂದ್. ಓಬಾಡ ಅವು ಪುರ ಉಂಡು ಉಂಡು. ಈತ ಇತ್ತನ್ನ ಇತ್ತದಲ್ಲ ಈ ಬೇಜಾರು ದಾಯೆ ಪಾಜರಿ ಕಾರಜ್ಜ ದಾದಾ ಬದ್ಮೆ ಅದು ವರ್ಷ ತಾಳು ಏತ್ ವರ್ಷ ಅಂದೆ ಸುಮಾರು ವರ್ಷ ಕರಿದು ಬೈಜ ಅತ್ತ ಅಂದ್ ಐಕೆ? ಈತ ವರ್ಷ ಕರಿನಾಂಡಲ ಒಂಜಿ ಬಾಲೆದ ಮೋನೆನು ತುಪ್ಪುನ ಒಂಜಿ ಯೋಗನು ದೇವರು ಕೊರ್ತು ಜರೆ ಪನ್ಪುನ ಈತ ಒಂಜಿ ಬೇಜಾರ ತಂದು ಬೆತ್ತ ವಾ ವಿಷಯ ಎಲ್ಲ ಇಜ್ಜೆ ಅರಸುಲೆ ಈ ಬೇಜಾರಿಗೆ ಪರಿಹಾರ ಉಂಡು ಅರಸುಲೆ ಪರಿಹಾರ ಉಂಡ ಅಂದು ಅವು ಎಂಚಿನ ಅದು ಎಂಕ್ ತೆರಿನ ನಾನು ಅವೇನೇ ಮಲ್ಪುಜನ ಕೇನುವರ ಅರಸರೆ ಮನದಲ್ಲಿ ಮರುಗುವಿರೆ ತಗೆ ತೆರಳಲು ಸತಿ ಸಹ ಧರಣಿಯಲಿ ಆ, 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 ಅರಸರ ಮನದಲ್ಲಿ ಮರುಗುವಿರೆ ತಗೆ ತೆರಳಲು ಸತಿ ಸಗದರಣಿಯಲಿ ಇರುವ ಕ್ಷೇತ್ರಗಳ ದರುಗನಗೈಯುದ ಇರುವ ಕ್ಷೇತ್ರಗಳ ದರುಗನಗೈಯುದ ಪರ್ವತ ಬರೆವೆನು ಈ ನಾಡ ಅರಸರ ಮನದಲ್ಲಿ ಮರುಗುವಿರೆ ತಗೆ ತೆರಳಲು ಸತಿ ಸಗದರಣಿಯಲಿ ಆ ಅರಸುಲೆ ಜೋಕುಲಿಜ್ಜಿ ಪನ್ಪುನ ಬೇಜಾರ್ನ ಇರು ಎನಡ ಪಂಡುದಾನಗ ಈ ಹೊರ ಎಂಚಿನ ಇರಗ ಪನ್ಪುನಿಂದ ನಾನು ಆಲೋಚನೆ ಮಲ್ತೀನಿ ಸಾಧಿತ್ಯನ ಪಂಡುಂಡ ಎಡ್ಡೆ ಅರಸುಲೆ ಓ ಇತ್ತೆ ನಮ್ಮ ಊರದ ಒಂಜೇ ಒಂಜಿ ದೇವಸ್ಥಾನ ನೀರು ಬಿಡ್ತಾರ ಇಜ್ಜಪ್ಪ ಏತು ದೇವಸ್ಥಾನ ಜೀರ್ಣೋದ್ಧಾರ ಮಲ್ತಾರ ಅಂದು ಏತು ದೇವಸ್ಥಾನಕ್ಕೆ ಬ್ರಹ್ಮಕಲಶ ಮಲ್ಪಾಯರು ಅಂದು ದಿನನಿತ್ಯ ದೈವ ದೇವಸ್ಥಾನಕ್ಕೆ ಹೋದು ಕೈ ಮುಗಿದು ಪರಕ್ಕೆ ಕೊರ್ದು ಈರ್ನ ಇಲ್ಲ ಈರ್ನ ಬುಡೇದಿಲ್ಲ ಬರೊಂದುಲ್ಲಾರು ಇತ್ತಿನ ನಾಗ ಸನ್ನಿಧಿಗೆ ಮಾತ್ರ ಪೋದು ಅವಳು ನಾಗಮಂಡಲ ಸೇವೆ ಮಲ್ತದ ಯಾವ ಜಿ ಅರಸುಲೆ ಊರುದೊಲ ಈರು ಏತು ಪುಣ್ಯ ಮಲ್ತನಲ್ಲ ಯಾವುಜಿ ಅಂದ ಇರಗೆ ಜೋಕುಲಾಯರ ಸಾಧ್ಯತೆ ಉಂಡು ಎಂಚ ಮುಲ್ಪತ್ತು ಬಕ ಈರ್ಲ ಈರ್ನ ಬುಡೇದಿಲ್ಲ ಪೋಡು ಮುಲ್ಪದ ಪೋಂಡ ಜೋಕುಲಾಪುಲ್ಲ ಪೋಂಡ ಜೋಕುಲಾಪಿನೆಂಚ ಅವ್ವೆ ಓಡೆಗಿಂದು ಕೇಂಡಾರ ಇಜ್ಜಿ ಕೇನೋಡತ್ತೆ ಪುಣ್ಯಕ್ಷೇತ್ರ ಸಂದರ್ಶನ ಮಲ್ಪೋಡು ಕಾಶಿ ಮಂತಿರ್ನ ಮಂಡ್ಯಾವಳಿ ಕಾಶಿ ರಾಮೇಶ್ವರ ಅಯೋಧ್ಯೆ ವಾರಣಾಸಿ ಇಂದು ಮಲಮಲ್ಲ ಪುಣ್ಯಕ್ಷೇತ್ರಲು ಅಟ್ಲ ಕಾಶಿಗೆ ಹೋಂಡ ಭಾರಿ ಕಾಶಿಗೆ ಪೋಯಿನಯೇ ಪಾವನ ವಂದನ ಇಜ್ಜಿ ಅವಳು ಮೀದು ಬತ್ತನ ಅಂಡ ಅಡ್ಡಗು ಈರ್ಲ ಈರ್ನ ಬಿಡಿದಿಲ್ಲ ಒಟ್ಟುಗು ಪೋದು ಶುದ್ಧ ಮನಸ್ಸುಡು ದೈವ ದೇವರಿಗೆ ಪರಕೆ ಪಂಡಾರ್ನಾಂಡ ನಿಕ್ಲೆಗ್ ಬಾಲಾಯರ ಸಾಧ್ಯತೆ ಉಂಡು ಎನ್ನ ಅಭಿಪ್ರಾಯ ಖಂಡಿತ ಮಂತಿರ್ನ ಮಂಡೆ ಯೋಚನೆ ಆವಳಿ ಪುಣ್ಯಾತ್ಮ ಅತ್ ಎಂಕ್ ದಾಯಗೊಂದು ಮಂಡೆಗೆ ಪೋಯಿ ಜಿಂದು ವಂಚನೆ ಏತು ಬುದ್ಧಿವಂತ ಅಂಡಲ ಹೊರರ ತತ್ತದ ಬೂರ್ವಿ ಅತ್ತ ಐಕ್ ಬರ್ಪಿನ ಅತಿ ಬುದ್ಧಿವಂತಿಗೆ ಇಪ್ಪೆರ ಬಲ್ಲಿ ಇಂದು ಒಂದ ಅತ್ತ ಇಂಕ ಪೂರ ವಿಷಯ ತೆರಿದಿಂಡೆ ಪಿದೈ ದೇಶಕ್ಕೆ ಪೋರ್ದು ಇನ್ ಮಂಡೆಗೆ ಬೋತುಜಿ ಅವು ಸರಿ ಇಲ್ಲ ಪಿದೈ ಮತ್ತ ಊರಿಗೆ ಪೋದು ಆ ತೀರ್ಥಕ್ಷೇತ್ರಕ್ಕೆ ಮತ್ತ ಪೋದು ದೇವರ ದರ್ಶನ ಮತ್ತೊಂದು ಮತ್ತು ನನ್ನ ದೇವರಿಗೆ ನಮ್ಮ ಮಿತ್ತು ದಾಯ ಮನಸ್ಸು ಮಲ್ಪೆರ ಬಲ್ಲಿ ಕಾಶಿಗಿಲ ಅಯೋಧ್ಯೆಗಿಲ ಪೋಂಡ ಜೋಕುಲ ಆಪುಂಡೆ ಸಂಶಯನೇ ಬಿಡ್ತು ದೇವರನ ದಾಯ ಇಂಚಿನ ಇಪ್ಪಡು ಪೋವೆರಿತ್ತು ಯಾನ್ ಇನಿ ಪೋವೆ ಯಾನ್ ಅಣ್ಣ ಯಾನ್ ಪೋನ ಮೂಳು ಜಾಗ ಖಾಲಿ ಆಪುಜ ಪುಣ್ಯ ಹತ್ತುಮ ಪಟ್ಟ ಬಂದು ಖಾಲಿ ಆಪುಂಡ ಎಂಚಿನ ಮನ್ಪರ ಅರಸುಲೆ ಏತು ವರ್ಷ ಯಾನ್ ಮೂಲು ಮಂತ್ರಿ ಅದು ಅವು ಸುಮಾರು ಆಂಡು ಈರು ಈತ ಎತ್ತರಗು ಏರಡಾಂಡ ಈತ ಪುದರ್ ಇರಗ ಬರಡಾಂಡ ಒಂಜಿ ಈತ ಕೊಡುಗೆ ಎನ್ನಲ ಇಜ್ಜ ಇರು ಬತ್ತದು ಸುಮಾರು ವರ್ಷ ಬಕ್ಕ ನನ ಸುಮಾರು ವರ್ಷ ಬೋಡ ಐಕ್ ನಿಕ್ಕುಲು ಪೋದು ಬನ್ನೇಟ ಈ ಊರ್ದಕ್ಲೆಗೆ ದಾಲ ತೊಂದರೆ ಬರಂದಿಲಕ ಪೊರ್ಲುಡು ಆಳ್ವಿಕೆ ಯಾನು ಮಲ್ಪು ನಿಗಂಟು ಅಂದ ಒಂದು ಖಂಡಿತ ಅತ್ತ ಸಂಶಯ ಯಾನ್ ಇಜ್ಜಿನ ಮಾತ್ರ ಏರೆಗಲ ಗೊತ್ತಾರ ಬಲ್ಲಿ ದಿನನಿತ್ಯ ಒವ್ವಂತ ಕಾರ್ಯಕ್ರಮ ಆಪುಂಡ ಅವು ಪೂರಾ ಅವಡು ಅರಸುಲು ದಾನೆ ಇನಿ ಇಜ್ಜೇರಿಂದ ಏರ್ಲಕ್ಕ ಏನಂದಿಲಕ ಯಾನ್ ತೂವೊಂಬೆ ಅವೊಂದು ನಂಬಿಕೆ ಉಂಡು ಈರು ಈರ್ನ ಬುಡೇದಿನ ಲೆತ್ತೊಂದು ತೀರ್ಥಯಾತ್ರೆಗೆ ಪೋಯರ ತಯಾರಿ ಮಲ್ಪುಲೆ ನಿಕ್ಲೇನ ಕಡಪುಟ್ಟು ನಂಚಿನ ವ್ಯವಸ್ಥೆಯನ್ನು ಇತ್ತಾಗಿತ್ತಾನೆ ಯಾರು ಮಲ್ಪ ಅವು ಪೂರ ತಯಾರು ಮಲ್ಪ ಅದ ಪೋಪುನ ಮಟ್ಟ ದೇವಸ್ಥಾನಕ್ಕೆ ಬರಕ ಒಟ್ಟಾರೆ ಪೋಪುನ ನಮ್ಮ ಊರ್ದ ಪುರೋಹಿತರ ಕೇಳಿದು ಗಳಿಗೆನ ಕೇಳಿದು ಗಳಿಗೆಡು ನಮ್ಮ ಪೋಡು ಸುರುಕು ಪೋಲಕ ನಮ್ಮ ಊರ್ದ ದೇವಸ್ಥಾನಕ್ಕೆ ಪೋವಡು ಪೂರ ಆದು ಮುಗಿತದ ಸುರುಕು ಆವೇ ದೇವಸ್ಥಾನಕ್ಕೆ ಪಿರ ಬರೋಡು ಅವೇರ್ದು ಬುಕ್ಕ ಅರಮನೆಕ್ಕೆ ಸೇರೋಡು ಅಂದು ಈತ ಪೂರ ಬೇಲೆ ಇಜ್ಜ ಆಂಡ ಪೂರ ಜವಾಬ್ದಾರಿ ಬುರ್ದು ಕೊರ್ತ ಯಾರು ಆಯ್ನಾಥ ಬಗ್ಗೆ ಬೋದ್ ಬರ್ಯಾರ ಜೋಯ್ ಸರ್ ಬೋದ್ ವ್ಯವಸ್ಥೆ ಸರಿ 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 ಏನ ಮಾಡಲಿ ಇನ್ನೋ ಚೋಣಿಯ ಸುತರನ್ನು ಕಾಣದ ಮ್ಯಾಗಿ ಭಕ್ತಿಯಿಂದಲೇ ದಾನ ಧರ್ಮಗಳಾಗ ಏನ ಮಾಡಲಿ ಇನ್ನು ಕ್ಷೋಣಿಯಳ್ ಸುತರನ್ನು ಕಾಣದ ಮ್ಯಾಗಿ ಭಕ್ತಿಯಿಂದಲೇ ಧ್ಯಾನ ಧರ್ಮಗಳ ದೀನ ಜನರಿಗಿತ್ತು ನಾನಾ ಯಾತ್ರೆಗಳಿಂದ ದಣಿದೆ ನಾನು ಏನೋ ಮಾಡಲಿ ಇನ್ನು ಪರಮೇಶ್ವರಿ ಈರ್ಲಾ ಇಜ್ಜಂದೆ ಪೋಯಾರ ಎನ್ನ ಬುಲಿ ಎನ್ನ ಪಾತಿರ ಇದು ಕೇಣಂದೆ ಪೋಂಡ ಎಂದಾದ ತಪ್ಪು ಮತ್ತೆ ಯಾರು ಏರಿಗೆ ಇಂಚಿನ ಅನ್ಯಾಯ ಮತ್ತೆ ಈ ಮುಲ್ಪು ಸೀಮೆಗೆ ಬತ್ತಿನಿರ್ದ ಬಕ್ಕ ಏರಿಗಿಲ್ಲ ವಾರಿ ತಿಡ್ಲ ತಿಲಿಪುನೆಕ್ ಉಣುಪುನೆಕ್ ಒಯ್ಕಲ ಕೊರತೆ ಮಲ್ತಿನಾರಿ ಯಾನತ್ ಆಂಡಲ ಮಾತಿಲ್ಲ ಪಡೊಂದುಲ್ಲೇರು ಯಾನ್ ಗೊಡ್ಡು ಅಂದು ಯಾನ್ ಗೊಡ್ಡು ದಯಗೊಡ್ಡು ವಾ ಜನ್ಮಡು ಏರ್ನಪ್ಪೆ ಬಾಲೆನ ಕಂಟೆಲ್ ಪೊಂಚಿದು ಕೆಡ್ತೇನಾ ಇಕ್ಕ ತಿರಿಯಂದು ಅಂಚಾದಿಲ್ಲ ಮಾತಿಲ್ಲ ಗೊಡ್ಡು ಪರಂದಿಲ್ಲ ಎನ್ನ ಬಂಜಿಡು ಒಂಜಿ ಪೊರಿ ಒಂಜಿ ಬಾಲೆ ಎಂಕ್ ತಿಕ್ಕದು ಪದಿತ್ತರಂಡ ಐತಾತ್ ಮಲ್ಲ ಸಮಾಧಾನ ಇಂಕ ಊಲ ಇಜ್ಜಾಂಡ್ ಇಂಕ ಊಲ ಯೋಗ ಇಜ್ಜ ದಾಯ ದೇವರೇ ಎನ್ನ ಮಿತ್ತಿರೆ ಕಾರಣ ಇಜ್ಜಾಂದ ಪೋಯ್ದಿಲ್ಲ ಅಪ್ಪೆ ದುರ್ಗಾ ಪರಮೇಶ್ವರಿ ಇರ್ಲ ಎನ್ನ ಮಿತ್ತು ಈತ ಪಟ್ಟೆ ಬರಕೆ ಪಣ್ಣಲ್ಲ ದಾಯಂಕಿ ದಯ ತೋಜಾರು ಎನ್ನಾರು ಏತೋ ದೇವಸ್ಥಾನಕ್ಕೆ ಪೋವೊಂದುಲ್ಲೇರು ಏತೋ ಪಟ್ಟ ಬರಕೆ ಬಣಂದುಲ್ಲೇರು ಒಯ್ಕಲ ಬಿಲೆ ಇಜ್ಜಾಂದಿಲ್ಲ ಕಾದು ಪೋಯ್ದಿರಂಡ ಇಂಚಿತ್ತಿನ ಒಂಜಿ ಕರ್ಲ ಕೊಡಿ ಎಂಕ್ ಕೊಡ್ತುವರೆ ಪಂದಿತ್ತನಂಡ ಆಪನ ಸಮಾಧಾನ ಆದಿ ತತ್ತು ತಾಯಿ ತಾಯಿ ನನ್ನ ಪರೀಕ್ಷೆ ಮಾತೊಂದುಲ್ಲಾರು ಅಂತಾದ ಕಡಿಮೆ ಮತ್ತೆ ಎಂದು ಪಡ್ಕೊಂಡಿಲ್ಲ. Bhagirathi Bhagirathi ಆದೆ ಅಂದು ಎನ್ನ ದೇವರೇ ಅಂದು ಬತ್ತರೆ ಅಂದು ಅಯ್ಯೋ ದೇವರೇ ತಾನೆ ಈರು ಆ. ಈತ ಬೇಗ ಆ. ತುರ್ತೋಡು ಪೋಯಾರು ಅಂದು ಈತ ಬೇಗ ಬತ್ರಿಯರು ಆ. ಅಲ್ಲ ಬಲ ಬಲೆ ಬಲೆ ಎನ್ನ ಬಂಗಾರ ಅಂದು ಎನ್ನ ಜೀವ ಆ ದಾನಿ ದಾನೆ ಈತ ಉಲ್ಲಾಸಡು ಆ ಈತ ತುತ್ತೈತಡು ಆ ಈತ ಬಂಗಾರ ಪುರ ಪಾಡೊಂದು ಹ್ಮ್ ಇನ್ನ ಸಭೆಕ್ ಹೋಯ್ನೇನು ಆ? ಸಭೆಕ್ ಹೋಯ್ನತ್ತ ಹೋಯಾರ? ಮಾಮೂಲಿ ಇಜ್ಜ ಅವೇನು ಪೂರ ಮುಗಿತ್ತಿದ್ದು ಬೇಗ ಬತ್ತಿನಿ ಯಾನ್ ಹಿಂಗೆ ಇತ್ತಿ ಮುಟ್ಟಾಯಿರತ್ತೆ ಅಂಚ ಬತ್ತಿನ ಅಂದ ಅವ್ವಂದು ಇದು ಇತ್ಯರ್ಥ ಪೂರ ಅವು ಪೂರ ಅಂಡು ಸರಿಯಾಂಡಿ ಓಹೋ ಯಾ? ಹಾ ಪೂರ ಮುಗಿಂಡು ನನಗೆ ತೊಂದರೆ ಇಜ್ಜಿ ಅದು ನಮ್ಮ ಒಂದು ತೊಂದರೆ ಆವ ಅವ ಅವ. ನಮ್ಮನೆ ತಾಯಿ ಕಾಸು ಪದ ಮಾತು ಕೊಡ್ತೀನಿ ಸುರುಕಿ ಅವನ ಸರಿ ಮಾಡ್ತದ ಬೊಣ್ಣ ಬಕ್ಕ ಓಡೆಗೆ ಬುಡೆ ಪುಣ್ಯವು ಅವ ಆಪುಜಿ. ಹ್ಮ್ ಅಂತ ಅಂದು ಹ? ಹಾ, ದಾ. ಇನ್ನೊಂದು ಯಾರು ಪುಣ್ಯ ಇಲ್ಲಿ ಬಾರಿ ಬೇಜಾರು ಉಳ್ಳ ಇಜ್ಜಪ್ಪ ಯಾರು ಸಮ ಉಲ್ಲ ಈ ಸಮ ಉಳ್ಳ ಅಂದು ಆಂಡಲ್ಲ ಈ ಎಂಚ ಉಳ್ಳ ಅಂದು ಸರಿ ಎಂಕ್ಲ ಗೊತ್ತಿಲ್ಲ ಆಂಡ ಒಂಜಿ ವಿಷಯ ಪನ್ನೋಡ್ದೆ ಬೇಗ ಬೇಗನೆ ಬೇಗ ಬೇಗನೆ ಫಾರದ್ದು ಬರ್ತೀನಿ ಏನಾಯ್ತದೆ ಅನ್ನಂದು ದುಂಬೋಲಗೆ ದುಂಬೋಲ ದಾದಿ ನಮ್ಮ ಬೇನೆ ಎತ್ತು ಬೇಜಾರ ಎತ್ತು ದಾನೆ ಇಂಚಿನ ಅಂದು ಇಡೀ ಊರಿಗೆ ತೆರಿದಿನಿ ಅಯ್ಯೋ ದೇವರೇ ಆ? ಮಾತಿಲ್ಲ ನಮ್ಮನೆ ತಗೊಂಡ್ರಿ ನಮಕ್ ಮಾತ್ರ ದೇವರು ಪೂರ ಗೊತ್ತೇನು ಆಂಡ ಒಂಜಿ ವಂಚನ ಮಾಡ್ತಿದ್ದಾರೆ ದೇವರು ಕಣ ನೀರು ಬಾಡ ಭಾಗಿರಥಿ ಚುರಾಗೆ ನಿನಕ್ಕೆ ದಾದ ಪರಿಹಾರ ಉಂಡು ಎರಡ ಕೇನುಂಡ ಆವು ಆಂದು ಭಾರಿ ಯೋಚನೆ ಮಾಡ್ತೇಯಾನು ನಮ್ಮ ಮಂತ್ರಿ ಜನ ಆ ಮಂತ್ರಿ ವಿಷಯ ಪಡೆದೆ. ಹಾ. ದಾನೆಂದು ಮಕ್ಕಳಿಲ್ಲದ ಮನೆಯು ಹಕ್ಕಿಹಾರದ ಮನವು ನಕ್ಕು ನಗಿಸುವ ಬಾಲರನ್ನು ಅಕ್ಕರಿಯುಳು ಅಪ್ಪಿತ ಕೈಸಿದಿಹ ಬಾಳು ಒಕ್ಕಣಿಸಲಿರುತ್ತಿದನು ನಾನು ಮಕ್ಕಳಿಲ್ಲದ ಮನೆಯು ಅಕ್ಕಿಗಾರದ ಮನವು ನಕ್ಕು ನಗಿಸುವ ಬಾಲರನ್ನು ರಾಯ ಈ ಬುಲ್ಪರ ಬಲ್ಲಿಯ ಕಣ ನೀರು ತೆಪ್ಪರ ಬಲ್ಲಿ ಏನು ಬುಲಿಪರೆ ಬಲ್ಲಿ ಬಂಗಾರುಂಡು ಹಾ ಸೌಭಾಗ್ಯ ಮಹಾತಲ ನಂಕುಂಡು ಹಾ ನಮ್ಮದಾಯ ಬುಲಿಪೊಡು ಕೊಡ್ಚಪ್ಪ ಬುಲಿಪರೆ ಕಾರಣ ಹಾ ಉಂಡೇ ಉಂಟು ದೇವೆಲ್ಲ ಕಂತಿನ ಕಂಡನಿ ಹಾ ಜೀವಗು ಜೀವ ಪುಣಚಿನ ಹಾ ಜಾಲಾಡಿಕ್ ಹಾ ನಮ್ಮ ಈ ರಂಗೋಲಿ ಬಿಡಪ್ಪ ನಂಡ ಹಾ ಪುರ್ಲು ತೂಪ ಅಂದು ಆ ಪೊರ್ಲುನು ತೂಯಿನಿಡ್ದು ಬೊಕ್ಕ ಹಾ ಅವ ಹಾಳಾಪುಂಡು ಹಾ ಏಪ ಹಾ ಎಂಚ ಹಾ ಏರೆಡ್ದು ಹಾ ನಮ್ಮ ಪಿನ್ನೋನುವ ಹಾ ಪಿನ್ನೋನೋಡು ಪಂದಿತ್ತನಂಡ ಹಾ ಅವ ಹಾಳಾವಡು ಪಂದಿತ್ತನಂಡ ಹಾ ಜೋಕುಲೆಡ್ದು ಮಾತ್ರ ಸಾಧ್ಯ ಒಂದಿಯ ಸರಿ ಆ ಭಾಗ್ಯ ಹಾ ಎಂಕಿಚ್ಚಿ ತೂಪುನ ಯೋಗ ಪಕ್ಕಿ ಹ್ಮ್ ಗೂಡು ಕಟ್ಟುಂಡು ಹ್ಮ್ ಅವೇತೋ ಕಿನ್ನಿಲು ಹ್ಮ್ ಅయి ತೊಟ್ಟಿಗೆ ಇಪ್ಪುಂಡು ಹಾ ಗೂಡುಡೆ ಪಕ್ಕಿ ಇಜ್ಜಿ ಬಂದಾಂಡ ಹಾ ಐಕ್ ದಾದ ಬೆಲೆ ಉಂಡು ಪನ್ಲೆಗೆ ನಾಲಜ್ಜಿ ಇಜ್ಜತೆ ಆಹಾ ಈ ಅನ್ನ ಹಾ ಗೂಡುಡೆ ಜನಿನ ಹಾ ಪಕ್ಕಿದೆಲ್ಲ ಕಾದೆ ಪೋಯ್ದ್ರಿ ಅತ್ತ ಕನ್ನಡ ಅಂಚ ಈ ಅಂದಾದ ತಪ್ಪು ಮಾಡ್ತದೆ ನಮ್ಮ ಎನ್ನುನಿ ದೇವರ ಮನಸ್ಸು ಮಲ್ಪೇರು ಏಪ ಮದಿ ಮದಿ ಏತೋ ವರ್ಷ ಕರೆದು ಪೋಯ್ದ್ರಂಡು ಹಾ ಮಾತೇನಲ್ಲ ಬಾಯರ್ದಿಲ್ಲ ಕುಚ್ಚನದ ಪಾತ್ರನೇ ಕೇಣ್ಣ ತಂದೆ ಎಡ್ಡೆಪ್ಪದ ಪಾತ್ರನ ಕೇಣಂಚಿನ ಸೌಭಾಗ್ಯ ಪಾಲಗಿಚ್ಚಂದೆ ಪೋಯ್ದಿರಂಡತ್ತ ಕಣುಪೇರು ದಾದ ಮಲ್ಪರಾಪುಂಡು ಪಣಯಾಂದಿ ಕುಳ್ಳೋಳಿ ಕೇಣಯಾಂದಿ ಕುಳ್ಳರ ಸಾಧ್ಯ ಉಂಡಾ ಎನ್ನ ದೌರ್ಭಾಗ್ಯ ಅಂದು ಪನೋಡಾತೆ ಆನಂದ ಕೊಂಚ ಪರಿಹಾರ ಉಂಡಿಯಾ ದಾನೆ ಆನಂದ ಪನೋಡ ದಾನೆಂದು ಈರೊಂಜಿ ಬೇತೆ ಮದಿ ಮೇಂಡ ಬೊಡ್ಚಿ ಬೊಡ್ಚಿ ಆ ಸುದ್ದಿ ತೆಪ್ಪಡ ನಾಯಕ್ ಒಂಜಿ ಮದುವೆ ಅದೇ ಜೋಕುಳು ಅಂತೆ ನಂಕು ಪೋಂಡು ನಾನೊಂಜಿ ಮದುವೆ ಆನಂದ ಜೋಕುಳು ಆ ಪುಳ್ಳು ಪಡ್ಪಲ ವಾ ಧೈರ್ಯ ನಂಕು ಪಣ್ಣಕ್ಕೆ ಎಂಕ ಅಂಚತ್ತು ಉವೆ ಇಪ್ಪಾಡು ನಮ್ಮ ಈ ಜೀವನಡು ಎಂಚಿನೇ ಆವಾಡು ದೇವೆ ದೇವರ ದೀಲ ಕಾಪಡು ಮನಸ್ಸು ಬಲ್ಲೆ ಮಾಡ್ತಾರಲ್ಲ ನನ್ನ ದುಂಬುದ ಅಧಿಕಾರ ಕೊಂಚ ಜನ ಬೋಡ ಬೊರ್ಚ ಓಡು ಪಡ್ಪುನ ಆಸೆ ಉಂಡು ನೆನೆಪುಲ ಉಂಡು ಪೂರ ಉಂಡು ಆನಂದಕ್ಕೆ ಸಾಧಿದಾನೆ ಅಂತ ನಮ್ಮ ನಾಡನ್ನ ಅವೊಂಜಿ ಎಟ್ಟೆ ಅತ್ತ ಇಂಚಿ ಬಲಗೆ ಬಾರಿ ಬೇಜಾರಡಿತ್ತೆ ಮಂತಿರ್ಲೆತ್ತದ ಕೇಂಡೆ ದಾದಾನಂಜಿ ಸಾಧಿ ಇತ್ತುನಾಂಡ ನಿನ್ನ ತರೆಟ್ಟು ಇತ್ತುನಾಂಡ ಪನು ಪುಣ್ಯಾತ್ಮ ಅದು ಮಂತ್ರಿ ಒಂಜಿ ಸೂಚನೆ ಕೊರಿಯೆ ನಮ್ಮ ಊರದ ದೇವ ಅಂದೆ ನಮ್ಮ ಊರದ ದೇವಸ್ಥಾನ ಪೂರ ಪೋದು ದೇವರ ಸೇವೆ ಪೂರ ಮನಸ್ಸು ಆಯ್ಜ ಮಲ್ಪ ದೇವಸ್ಥಾನ ಉಂಡ ಅಂಚ ಪಂಡದ ಈ ಊರು ಅತ್ತಂದ್ರೆ ಪರ ಊರಿಗೂ ನಮ್ಮ ಪೋತನ ಇತ್ತಿನಟ್ಟಲ್ಲ ಇಜ್ಜತ್ತ ಆಯನೇ ಪಣ್ಣಂತ ವಿಷಯ ಬೇತೆ ಬೇತೆ ಕ್ಷೇತ್ರಕ್ಕೆ ಪೋಡು ದೇವರ ದರ್ಶನ ಮಲ್ಪಡು ಅಂಚ ದೇವರ ದರ್ಶನ ಮಲ್ತೊಂದು ಬತ್ತನಾಂಡ ಪುಣ್ಯ ಕಟ್ಟೊಂದು ಬತ್ತನಾಂಡ ದೇವರ ಮನಸ್ಸು ಮಲ್ಪರ ಸಾಧ್ಯ ಉಂಡು ನಂಗೆ ಜೋಕುಲ ಕೊರಿಯರ ಸಾಧ್ಯ ಉಂಡು ಅಂದು ಆ ಮಂತ್ರಿಯೇ ಬಂಡೆ ಐಕ್ ನಮ್ಮ ಫೋನ್ ನಾಂಡ ಕಣ್ಣನ್ನು ಬಿಟ್ಟು ಇರುವೆಲ್ಲ ಫೋನ್ ನಾಂಡ ಅರಮನೆ ಸೂನ ಹೊಡ್ಚ ಹೋಯಿನ ಇಂಕ್ಲು ಇರುವೆಲ್ಲ ಪಿರ ಬಣ್ಣಗೆ ಏತ್ ಸಭೆ ಆಪುಂಡು ಏರೇ ಗೊತ್ತು ಐಕ್ ಮಂತ್ರಿಡನ ಪಂಡೆ ನಾನ ಮೂಳು ದಾದ ಮಲ್ಪುನ ಪುಣ್ಯಾತ್ಮ ಅಂದು ಐಕ್ ಯಾನು ಉಳ್ಳೆ ಬಂಡಿ ಸಮಾಧಾನ ಎಂಕ್ ಯಾನು ಪೋದು ಬನ್ನಟ್ಟ ಅಧಿಕರಣ ಆಯ ಗುರ್ದಾತನು ನಾನು ಎಲ್ಲೇನೋ ಎಲ್ಲಂಜಿ ನಮ್ಮ ದೇವಸ್ಥಾನ ಬಿದಾಡ್ಯಾರೆ ಈ ಮನಸ್ಸು ಸಮಾಧಾನ ಮಾಡ್ತೋಳು ಸಮಾಧಾನ ಮಾಡ್ತೋಳು ಹಿರಿಯ ನಿಮ್ಮಯ ಮಾತ ಮೀರೆನೋಗೋ ಮನಗೆ ಯೋಜನೆ ಮನಗೆ ಬಂದಿದೆ ಜನರ ಪ್ರೀತಿಯಲಿ ಪೊರೆವನೆ ಮಮ ಸಜೀವ ಸಂಶಯವು ಜನರ ಪ್ರೀತಿನಿ ಪೊರೆವನೆ ಮಮ ಸಜೀವ ಸಂಶಯವು ಇನಿಯ ನಿಮ್ಮಯ ಮಾತ ಮೀರೆನೋ ನಿನ್ನ ಯಾರೇ ಬಣ್ಣೆ ದೂರ ದೂರದವರು ಊರು ಬಂಡ ಊರು ಬಂಡ್ಲು ಬೆತ್ತೆ ಬೆತ್ತೆ ಕ್ಷೇತ್ರ ಬಂತ ದೇವಸ್ಥಾನ ಗೊತ್ತ ದೇವಸ್ಥಾನ ಅನ್ನ ಅಂದು ಬಿದಾಡಿಯಾರಿ ರಾಮೇಶ್ವರ ಸೋಮೇಶ್ವರ ಕಾಶಿ ಬೆತ್ತೆ ಬೇತೆ ಮತ್ತು ಕ್ಷೇತ್ರ ಬಂತ ಉಳ್ಳ ಅನ್ನ ಅಂದು ಹರಿಣಾಸಿ ಇಂಚ ಅಂಚ ಅಂಚ ಪೋವೋಡು ಬಂದ ಅಂದು ಪಣ್ಣಿನಿಯರು ಅವು ಮಂತ್ರಿ ಬಣ್ಣೆ ಒಂಡ ಎಡ್ಡೆಗೆ ವಿಕ್ರಮ ಇನ್ನು ಆಯನ ತೇರಿನ ಬಂಡೆ ಈದ ಯೋಚನೆ ಮಲ್ಪುನಿ ಯೋಚನೆ ಮಲ್ಪಡಾದು ಬತ್ತನಿ ವಿಕ್ರಮೆ ಅಂಚ ಬಂಡೇನಾ ಅಂದು ಇದೇ ಮುಟ್ಟದಲ್ಲ ಬಂತಿನೇ ಇತ್ತು ಅಂಚದಾನ ಇನಿ ಅಂಚ ಪಂಡೆ ಬಂದಾಂಡ ನೇತ ಪಿರಾವುಡು ದಾದಾಂಡಲ ಯೋಚನೆ ಉಂಡಾ ಅತಿ ಯೋಜನೆಗೆ ದಲ ಕೈ ಪಾಡ್ದೇನಾ ಪನ್ಪುನ ಬಗಟಿ ಯೋಚನೆ ಮಾಡ್ತಿದಾರ కొంచెం ಸಂಕಲ್ಪ ಅದ ದಾನೆ ಬುರ್ಚಿ ಓ ಪೋಪುನ ಛೇ ಮನಸ್ಸು ಮಲ್ತದ ಆತುಂಡು ದೇವರನ್ನು ಎನ್ನಿದ ಆತುಂಡು ಬುಕ್ಕನಡ ಬೋಚು ಮಣಿಪದ ಕುಂಡ ಆಪುಂಡ ದೇವರಿಗೆ ನಮ್ಮ ಅಪ ಅಪಚಾರ ಮಲ್ತಲಕ ಆಪುಜ ಇಂಕ ಬುರ್ಚಿಂದ ಹೌದಾ ಹೇಗೆ ನಮ್ಮ ಈತ ಪಟ್ಟ ಬರಕ ಪಂಡ ಎನ್ನ ಬಂಜಡು ಕರ್ಲ ಕೊಡಿ ಚಿಂದು ಪನ್ನೀರ್ದು ಬಕ್ಕ ನನದಾಯ ಸಂದರ್ಶನ ಪನ್ಪುಲು ಪನ್ನಿಗೆ ನಮ್ಮೊಂದು ಜೀವನ ಉಳ್ಳೇನೆ ದಾಯ ಪ್ರಯೋಜನ ಏತೋ ಜನಕಲಿಗೆ ದಾನ ಧರ್ಮ ಮಲ್ತ ಏತೋ ದೈವ ದೇವರಿಗೆ ಪೂಜೆ ಪುರಸ್ಕಾರ ಮಲ್ತ ಕೇನ್ ನಕ್ಕಲಿಗೆ ಬತ್ತಿ ನಕ್ಕಲಿಗೆ ಇತ್ತಿ ನಕ್ಕಲಿಗೆ ಮಾತ ಇತ್ತೆ ನಮ್ಮ ಕೊರ್ದು ಬುಡಿಯ ನಂಗೆ ಇಚ್ಚನಲ ವಲ್ಲೆಜ್ಜಿ ಊರ್ದಕ್ಕಲೆಗೆ ಬೋಡು ಬತ್ತಿನಕ್ಕಲೆಗೆ ಬೋಡು ಪಂದು ದಾನ ಮಲ್ತಿಲೆಕ್ಕ ಪ್ರತಿಫಲ ದೇವರು ನಂಗೆ ಈತ ನರಮಾನಿಯಾಗ ವಂಚನೆ ಮಲ್ಪೊಳಿ ದೇವರಿಗೆ ವಂಚನೆ ಮಲ್ಪೆರ ಆಪುಜಿ. ಅಣ ದೇವರ ಕೊರ್ಲವು ದೇವರಿಗೆ ನಮ್ಮ ಸಮರ್ಪಣೆ ಮಾಡ್ತು ಜನ. ಮಲ್ಪೆರ ಮಲ್ತದುಂಡು ಅವು ನಮ್ಮ ಕರ್ತವ್ಯ ಅಂದ್ರೆ ಇನ್ನೊಂದು ನನ್ನ ದಾದ ಪ್ರಯೋಜನ ಪನ್ನೆಗೆ ಬೊರ್ಚಿಯಿಂದ ಒಂದುಂಡು. ಆ ಅಂಚನ ಅವು ಬೊರ್ಚಿ ಮಾಡೋದು ನಿಕ್ಕ ದಾನ ನಿಕ್ಕ ಆತ ಅಸಮಾಧಾನ. ದೇವಸ್ಥಾನ ಹೋರೆ ಬಲ್ಲಿಂದ ದೇವಸ್ಥಾನಕ್ಕೆ ಹೋಗಲಿ ಬಕ್ಕದನ್ನೇ ದೇವಸ್ಥಾನಕ್ಕೆ ಹೋಗಲಿ ನಮಗ ದೇವಸ್ಥಾನ ಹೋಗ್ಬೋದಿದ್ದಾನೆ ಪಕ್ಕ ನಿಕ್ಕದಾನ ಆತು ಒಂಥರ ಬೇಜಾರ ಮೂಲು. ಹಾ ಹಾ ಅಂಚ ಆತ ನಮ್ಮ ಮೂಳು ಗುರ್ತು ಮೂಪದ ಸ್ಥಿತಿಗತಿ ದುಂಬುಗೆ ಎಂಚಾವ ಅನುಪುನ ಒಂಜಿ ನಿಕ್ಕಂಜಿ ಈರ್ನ ಹಿರಿಯಕ್ಲಿಡ್ದು ಬರ್ತೀವಿ ನಾವು. ಈರ್ ಏತ್ ಎಡ್ಡೆಡ್ತು ಒಂದುಲ್ಲಾರು ಉಳ್ಳೆ ಅಂಕೆ ನಾವಡ ಬರ್ಚ ಬೋಡು ಏರ್ಲೇರು ಆಯ ಮಾತ್ರ ಪಳ್ಳೆ ಸರಿ ಕಟ್ಟಡು ತೂಪೇನ. ಹಾ ಹಾ ಅಂಚ ಅಂಚ ಅತ್ತ ಇತ್ತ ನಮ್ಮ ಆಯಗ್ ಬುರ್ದು ಕೊಡ್ನಂಡ ಎಂಚ ಮಲ್ಪೇನ ಈ ಊರ್ನು ಹೊಡ್ಪನ ಒಂಜಿ ಓಡಿಗೆ ಓಡಿಗೆ ಅತ್ತ ಓಡಿಗೆ ದಾಯ ನಿಕ್ಕು ನಂಬಿಕೆಯು ನರರಿಂಗೆ ಜೀವನಾಧಾರವೂಗೋ ಹಂಬಲಿದ ತಿರುಮನದಿ ಕುಂಭ ಕುಟಿಯುಗೆಯೂ ನಂಬಿದ ಪ್ರಜೆಗಳನ್ನು ಗಿಂಬಿಟ್ಟು ಪೊರೆಯುವವನು ತಮ್ಮ ತೋರುವ ನಲ್ಲ ಮಾತೆ ವಿಕ್ರಮನು. ನಂಬಿಕೆಯು ನರರಿಂಗೆ ಜೀವನಾಧಾರವೂಗೋ. ಭಾಗೀರಥಿ ಈ ಪಲ್ಪುರೇಡ್ ವಿಷಯ ಸರಿ ಉಂಡು ಆಂಡ ಒಂದು ದಾನೆ ಅವು ದುಂಬು ಎಂಚ ಇಪ್ಪು ಕೊಂಜಿ ಅಪನಂಬಿಕೆ ಅವು ಸರಿಲ್ಲ. ನಮ್ಮ ದಾಯಯ್ಯ ನಮ್ಮ ಪುಟ್ ಬನ್ನಾಗ ಪುಟ್ ಪಡೆಯಿಂದ ಬೈದಾನ ನಮ್ಮ ಪೋನಾಗ ಕೊಡಪ್ಪನ ದೇವರು ಕೊರ್ತೆರೆ ಉಂಡು ನಮ್ಮ ಇಪ್ಪುನಾಗ ಇತ್ತಿನ ಸಮಯ ಉಂಡು ಬೊಕ್ಕ ಎಂಚ ಅಂದ್ ಏರೆಗು ಗೊತ್ತು ಪಲ್ಲಗೆ ಪಂಡ್ರೆ ಆಪುಂಡ ನಮ್ಮ ಒವ್ವೇ ಇತ್ತಿನ ದೇವರ ಮಿತ್ತ ಆರಬಾರದು ಕೊಟ್ಟು ಬಾರು ಅವು ದಾಯ ಗೊತ್ತುಂಡ ನಮ್ಮನ್ನು ಒರಿಪುಲ್ಲ ಕರಿಪುಲ್ಲ ದೇವರ ಗತ್ತ ಅಂದ್ರೆ ನರಮನೆಗೆ ಸಾಧ್ಯ ಉಂಡ ಇತ ನಮ್ಮ ಭೂಮಿಗೆ ಪುಟ್ಟುದ ಏಪ ಸೈಪ ನಮಕ್ ಗೊತ್ತುಂಡ ಅಯ್ಯೋ ದೇವರೇ ಗೊತ್ತುಂಡ ಯಾನ್ ಇತ್ತೆ ಇಂಚಿನ ದಿನೊಟ್ಟೆ ಯಾರು ಸೈಪ ಅಂತ ಗೊತ್ತಿತ್ತು ನಾಂಡ ಅವು ಓಲೊಂದು ಎಡ್ಡ ಕಾರಿ ಮಲ್ಪೆರ ಉಂಡ ಏರೆಲ್ಲ ದಾ ಮಲ್ಪೆರ ಆಪುಂಡ ಅವು ಎಂಚಿನೇ ಇಪ್ಪಾಡೆ ಪೂರ ದೇವರ ದೀಲ ಕಾಪಾಡಬಾರ್ದು ದೇವರ ಮಿತ್ತು ಆರಬಾರನ್ನು ಕುಡಿದು ಬಾಡೋಡು ಕೆ ಪಂಡಿನಿ ನಮ್ಮ ಊರ್ದಾಗ ದೇವರು ನಮ್ಮ ಗ್ರಾಮದ ದೇವರು ಆರ್ನ ದಯ ಒಂಜಿ ಇತ್ತಿನ ನಮ್ಮ ಈ ಮೂಲಿಕೆದ ಸೀಮೆಗೆ ಏರೆರಡು ದಿನ ದಾನ ತೊಂದರೆ ಒಂದು ಒಂಜಿ ಭರವಸೆ ಎಂಕೊಂಡು ಸಮಾಧಾನ ಬರ್ತುಂಡು ಆಯ್ನಾತು ಬೇಗ ತೀರ್ಥಯಾತ್ರೆ ಹೋದು ದೇವರ ದರ್ಶನ ಮುಗಿದು ನಾವು ಪಿರ್ ನಮ್ಮ ಅರಮನೆ ತೀರ್ತೋಡು ಇಂಚೆನೆ ಬೋಪುನ ಯಾನ್ ಆಯ್ನ ಬಂತೆ ಜೋಯಿಸ ಕೇಳಿದ್ದು ಮುಹೂರ್ತ ಕೇಳಿದ್ದು ಬುಕ್ಕದ ಮತ್ತೆ ಬೋಪುನ ಏತು ಬರ್ತು ಅವು ಏತು ಬರ್ತು ಪಂಚರ ಅವು ಜೋಯಿಸ ಬೇಗ ಕೇಳಿದ್ದು ಬತ್ತು ವಿಚಾರಿದ್ದು ನಮ್ಮ ಬೋವಡು ಹೋದಾಗ ಸುರುಕು ನಮ್ಮ ಊಟ ದೇವಸ್ಥಾನಕ್ಕೆ ಹೋದು ಬತ್ತದೆಲ್ಲ ಪಿರ ಅದು ದೇವಸ್ಥಾನಕ್ಕೆ ಹೋದು ಅಚ್ಚ ದೇವರ ಸೇವೆ ಮತ್ತು ಬುಕ್ಕರ ಮಾರ ಮನೆಗೆ ಮಾಡಿ ಅವಂದ ಇತ್ತ ಮನಸ್ಸು ಸಮಾಧಾನ ಆಯ್ತಾ ಮನಸ್ಸು ಗಟ್ಟಿ ಮಾಡ್ತೋಡು ಈರ್ನ ಪಾತ್ರೆಗೆ ದೇವರನ್ನ ಕೈತಡೆ ನಮ್ಮ ಬೋಪುನಿ ಬೇತೆ ಬೋಲ ಬೋಪುನಿ ಹತ್ತಿ ಬಲ ಪೋಯ್ ಬಲ ಪ್ರತಿಮತೆಯನ್ನು ತಾಟು ತತ್ತಿ ಯಾನಿಂಗ್ ಮರ್ಲಂದು ತೆಲಿಪುಣ್ಯ ಈ ಅರಸುನ ಒಂಜಿ ಅವಸ್ಥೆನ ತೂದು ತೆಲ್ತದು ಪೋಯಿನಿ ಅಂದ ಇಂಬಿಯಲ ಒಂಜಿ ಅರಸುವ ಏರಾಣಲ ಜೋಕುಲಾತಿ ಜಿಂದು ಬುಕ್ಕೊರಿಯಡ ಹೋದ ದಾದ ಮಲ್ಪೊಡುಂದು ಕೇನುವೇರ ಇಂಬಿಯಾಗ ಜೋಕುಲ ಅಂದ್ರೆ ಎನಡ ಜೋಕುಲಾತಿಜಿ ದಾದ ಮಲ್ಪುಣಿಂದು ಕೇಂಡ ಯಾನು ಎಂಚಿನಂದು ಉತ್ತರ ಕೊರೋಡು ಇಂದಕ್ಕೆ ತೆಲಿಪಂದೆ ಬೊಕ್ಕ ಎಂಚಿನ ಮಲ್ಪೊಡು ಜೋಕುಲ ಅಂದ್ರೆ ಪಂಡಿತರಡ ಹೋದ ಕೇನುವೇರು ದಾದ ಮರ್ದುಂದು ಯಾನು ದಾದ ಮಲ್ಪೊಡುಂದು ಎನಡ ಕೇಂಡ ಇಂಬಿಯನ ಅಂಚಿನ ಒಂಜಿ ಅರಸು ಇಂದು ದಾದ ಆತಿನಿ ಗೊತ್ತುಂಡೆ ದಾದ ಮೂಲೊಂಜಿ ಪಟ್ಟ ಖಾಲಿ ಇತ್ತುಂಡು ಒಂಜಿ ಮಂಡೆ ಖಾಲಿ ಇತ್ತುಂಡು ಒಂಜಿ ಮುಂಡಾಸಲ ಖಾಲಿ ಇತ್ತುಂಡು ಈ ಖಾಲಿ ಮುಂಡಾಸಿನ ಖಾಲಿ ಮಂಡೆಗೆ ದೀದಿ ಈ ಖಾಲಿ ಪಟ್ಟೋಡು ಮೆನುಕುಳ್ಳ ಇಂಬೆ ಅರಸು ಅಂದು ಆಯೆ ಇಜಿಂದ ತೀರ್ಥಯಾತ್ರೆಗೆ ಪೋಲೆ ನಾನು ಪಂಡಿವೆಟ್ಟಿಗೆ ಮಂಡ ಆಡಯ ಗೋಣೆದಲಕ ಪೋಯಿ ಜನ ತೀರ್ಥಯಾತ್ರೆಗೆ ಹೋದು ಜೋಕುಲಾಪುಡ್ದಂಡ ಈ ಲೋಕೋಡು ಜೋಕುಲಿ ಚಂದನಕ್ಲು ಏರಾನ್ಲ ಇತ್ತದು ಬೇರ ಬೇಗ ಮರ್ಲು ಬೇಗ ಬೇಲಕ್ಕಂದನಕ್ಕಲ್ಲ ಅರಸು ಆವಲಿ ಯಾನ್ದಾಯ ಅರಸು ಆರವಲ್ಲಿ ಆವಡು ಇಂಬ್ಯಾಂಕ್ ಜೋಕುಲಿಜ್ಜಿ ಜೋಕುಲಿಜ್ಜಿಂದ ದೇವರಡ ದಿನಾಲ ನಟ್ಟನಗ ಯಾನ್ ಇಂಬ್ಯಾಗ ಜೋಕುಲು ಆವಂದೆ ಪೋಡು ಆವಂದೆ ಪೋಡು ದಿನಾಲ ದೇವರಡ ನಟ್ಟೊಂದಿತ್ತೆ ಛೇ ದಯಪಂಡ ಇಮ್ಯನಂಚಿನ ಪುರ ಇಂಚ ಅರಸು ಆದಿತ್ತಿನ ಅಂದು ವ್ಯವಸ್ಥೆ ಹಾಳಾದು ಹೋವು ದಯಪಂಡಂಜಿ ಪಾತೆರನ ಇಜ್ಜ ಮರ್ಲನ ಕೈಟ್ ದೊಣ್ಣೆ ಕೊರಿಯರ ಬಲ್ಲಿ ಪರಂಚುನ ಬುಡೆದಿಪ್ಪ್ಯರ ಬಲ್ಲಿ ರೋಗೋಡು ಜತ್ತಿನಂಚಿನ ಬಾಲೆಪ್ಪ್ಯರ ಬಲ್ಲಿ ತೋರುನ ಮಾಡುಪ್ಪ್ಯರ ಬಲ್ಲಿ ಸೂಳೆನ ಕಂಟೆಲ್ಡ್ ಕರಿಯನಿಪ್ಪ್ಯರ ಬಲ್ಲಿ ಅಲ್ಪಗ ಐಶ್ವರ್ಯ ಬರಿಯರಬಲ್ಲಿ ಅವಿದ್ಯಾವಂತಗ ಪರಮೋಚ್ಚ ಪದವಿ ತಿಕ್ಕಿರಬಲ್ಲಿ ಅಂದ ಮತ್ತ ಪಾತೆರುಂಡು ಒಂದು ಪುರ ಆಂಡಂದ ಲೋಕದ ವ್ಯವಸ್ಥೆ ಹಾಳಾಪುಂಡು ಇಂಬಿಯಾಗ ಅಧಿಕಾರ ತಿಕ್ಕಂಡ ಈ ಮೂಲ್ಕಿ ಸೀಮೆ ಹಾಳಾದು ಬೋವು ಅಪ್ಪಗ ಅರಸು ಏರಾವಡು ಬಲವಾನ್ ಪೃಥ್ವಿ ಆಲಿಯರ ಏರು ಬಲವಂತನ ಏರನ ರಟ್ಟೆಡು ತ್ರಾಣ ಉಂಡೋ ಅಯರಸು ಆವಡು ಯಾನ್ ಜವನಾಟಿಗೆ ಜನ ಯಾನ್ ವಿದ್ಯೆ ಕಲ್ತು ಜನ ಎನ್ನಡ ತ್ರಾಣ ಇಜ್ಜ ಅಪ್ಪಗ ಈ ಮೂಲ್ಕಿ ಸೀಮೆಗೆ ಯಾನ್ ದಾಯ ಅರಸು ಆಯರ ಬಲ್ಲಿ ಯಾನ್ ಅರಸು ಆವಡ್ದಂಡ ತೀರ್ಥಯಾತ್ರೆಗೆ ಪೋಯಿನ ಇಂಬೆ ಪಿರ ಬರಿಯರ ಬಲ್ಲಿ ಒಂಜಿ ವೇಳೆ ಇಂಬೆನ ತೀರ್ಥಯಾತ್ರೆ ಫಲ ಕೊರ್ದು ಇಂಬೆಗ ಜೋಕುಲು ಆವ್ವಾ ಏಯ್ ಕುಂಬು ಗುತ್ತಿ ಯಾಪ ತೆಗಿಲಿಯರ ಆವಾತಿ ಇಂಬೆನ ಬುಡೆದಿ ಪೆದ್ರು ಅಲ್ಲ ಪೆದ್ದಿ ಅಲ್ಡ ಎಂಚ ಪೆದ್ದುನಿ ಗೊಡ್ಡು ಎರ್ಮೆ ಕಂಜಿ ಪಾಡುಂಡ ಸಾಧ್ಯನೆಜ್ಜಿ ಆಂಡ ಪೋಯಿನ ಇಂಬೆ ಪಿರವತ್ತನದಾದ ಮಲ್ಪುನಿ ಬತ್ತೆಂಡ ಬರಂದು ಲೆಕ್ಕ ಮಲ್ಪೆ ಎಂಚ ಯಾನ್ ಅರಸು ಆಡುಂಡ ಸುರುಟು ಜನಕುಲೆನ್ ಒಟ್ಟು ಮಲ್ಪೋಡು ಅವ್ವ. ಎಂಕ್ ಜನ ಬೆಂಬಲ ಬೋಡು ಊರಿಡಿ ತಿರ್ಗದು ಜನಕುಲೆನ್ ಪೂರ ಒಟ್ಟು ಮಲ್ತದು ಎನ್ನಂಚಿ ತಿರ್ಗ ಎಂದಾಂಡ ಇಂಬೆ ಬನ್ನಗ ಅಕುಲು ಎದುರು ಸಾವಿರ ಇಂಬೆನು ಅಪ್ಪಗ ಯಾನ್ ಅರಸು ಆಪೆ ಈ ತೀರ್ಮಾನ ಮಲ್ತದು ಜನಕುಲೆನ್ ಪೂರ ಮಂಗೆ ಮಲ್ತದು ಬರೋಡುಂದು ತಿರ್ಗೆರ ಪಿದಾರ್ದೆ ಪೋಪ ಊರಿಡಿ. ತರುಣಿ ಪರಿಮಳ ಎಂದಿನದದಿ ತರುಣಿ ಪರಿಮಳ ಎಂದಿನಂದದಿ ತರಳನನು ತೊಟ್ಟಿಲಲಿ ಮಲಗಿಸಿ ಹೊರಟಳಾಗಲಿ ಹೂವ ಮಾರಲು ಸಂತೆಗೆನುತ ಹೊರಟಳಾಗಲಿ ಹೂವ ಮಾರಲು ಸಂತೆಗೆನುತ ತರುಣಿ ಪರಿಮಳ ಎಂದಿನಂದದಿಯೇ ತರಳರನು ತೊಟ್ಟಿಲಲಿ ಮಲಗಿಸಿ ಆಗ ಸ್ವಾಮಿ ದೇವರೇ ಹಿರಿಯ ರಕ್ಷಣೆ ಮಲ್ಪುಲಿ ಈ ಪ್ರಪಂಚಡೆ ಈ ಪುಣ್ಯ ಭೂಮಿಡು ಅವೇತು ಪೊಣ್ಣು ಜೋಕುಲು ಪುಟ್ಟನು పుట్టినంచిత్న పొన్ను జోకులు ಬಯಕುನು ಇಂಚ ದೇವೇರ್ನಂಚಿತ್ನ ಕಣ್ಣನಿ ತಿಕ್ಕುಡು ದೇವೇರ್ನ ಸೇವೆ ಮಲ್ಪೊಡು ಪಂಪುನ ಆಶಿನ ದೀವೊಂದಿಪ್ಪೇರು ಆಂಡ ಯಾನು ಅತ್ ಮಾತ್ರ ದೇವೇರ್ನ ಚಿತ್ನ ಕಂಡೇನು ಪಡಿ ಒಂದೇ ಭಾರಿ ಸಂತೋಷಡು ಉಲ್ಲೆ. ಆಂಡ ಒಂಜಿ ವಿಚಾರ, ಮದಿಮೆದ ಅವೇತೋ ಸಮಯ ಕರೀಂಡ್ ಇಂಕಲ ದಾಂಪತ್ಯ ಪ್ರತೀಕವಾದ ಒಂಜಿ ಬಾಲೆಗ್ ಜನ್ಮನು ಕುರಿಯೆ ನಾಗಣ್ಣೆ ಪನ್ಪುನ ಪುದರಣೆ ದೀತೇರು. ಬಾರಿ ಪ್ರೀತಿಡೆ ತಾಂಕೊಂದು ಬರಂದುಲ್ಲ. ಆಂಡ ಯಾನ್ ಮಲ್ಪುನಂಚಿತ್ನ ಒಂಜಿ ಕಸಬುಂಡತ್ತ. ಹೂವ ಕೊಳ್ಳಿರವ್ವ, ನಿಕ್ಲು ಒಳ್ಳೆಯ ಹೂವ ಕೊಳ್ಳಿರವ್ವ, ಹೂವ ಕೊಳ್ಳಿರವ್ವ, ಒಳ್ಳೆಯ ಹೂವ ಕೊಳ್ಳಿರವ್ವ, ಮಲ್ಲಿಗೆ ಸಂಪಿಗೆ ಇದು ಇರುವಂತಿಗೆ, ಮುತ್ತೈದೆ ನಾರಿಗೆ ಬೇಕೆ ಸೇವಂತಿಗೆ, ಮುತ್ತೈದೆ ನಾರಿಗೆ ಬೇಕೆ ಸೇವಂತಿಗೆ. ಹೂವ ಕೊಳ್ಳಿರವ್ವ, ಒಳ್ಳೆಯ ಹೂವ ಕೊಳ್ಳಿರವ್ವ, ಮಲ್ಲಿಗೆ ಸಂಪಿಗೆ ಇದು ಇರುವಂದಿಗೆ, ಹೂವ ಕೊಳ್ಳಿರವ್ವ. ಎನ್ನಪ್ಪ ಮೇನ ಬಾರಿ ಮೋಕಿಡು ಪುದರುಂಜಿ ದೀತೇರು. ಪರಿಮಳ ಪನ್ಪುನ ಪುದರನು ದೀದು ಎಡ್ಡೆ ಕೋಡೆಗೆ ಮದಿಮೆ ಮಲ್ತು ಕೊರಿಯೇರು. ಮದಿಮೆ ಆಯಿ ಬುಕ್ಕ ಒಂಜಿ ಕಸುಬು ಮಲ್ಪೊಡತ್ತ, ಜೀವನ ನಡಪೊಡತ್ತ. ಐಕೋಸ್ಕರ ಪೂ ಮಾರದು ಸಂತೆಗೊಂದು ಪಿದಾಡ್ದಿನ ಯಾನಿ ಏರ್ಲ ಮುಲ್ಪ ಪೂ ಮಾರಂದು ಬತ್ತುನ್ನಲ ಪೂದ ತನ್ನ ತೋಜುಜಿ. ಪೂ ಮಾರಂದು ಪೋಪುನ ಚಿತ್ನ ಪೊರ್ತುಗು ಮಾತಿರ್ಲ ಅಕಲ್ನಕ್ಕನ ಮೋನಿನೇ ತೂವೊಂದುಲ್ಲೆ, ಕೈತಡಿ ಬರ್ಪುಜೀರ್. ಅಪ್ಪಣ ಉಂದೇ ಒಂಜಿ ಜಾಗಿ ಪುನ ಪೂ ಮಾರ ಬೇತೆ ಜಾಗಿಗೆ ಪೂ ಮಾರೊಂದು ಪೋಡು ದಿನನಿತ್ಯ ಬರ್ಪುನ ಚಿತ್ನ ಜೀವನ ನಡಪೊಡತ್ತ. ಐಕ್ ತಡಮನ್ಪುಣ ದಾಯಿ ಆಯ್ನತ್ತು ಬೇಗ ಬುಕ್ಕೊಂಜಿ ಕೋಡೆಗೆ ಪೂ ಮಾರೊಂದು ಪೋಡು, ಪೂ ಮಾರೊಂದು ಮಾರೊಂದು ಸಂತೆಗೆ ಪೋಡು, ಸಂತೆಡು ಪೂ ಮಾರು ತಡಮನ್ಪುಣ ಸರಿಯತ್ತು. ಆಯ್ನತ್ತು ಬೇಗ ಯಾನ ಸಂತೆ ಹಂಚಿ ಪೋಪೆ. ನೋಡಿದರು ಕಳ್ದನಿಯ ಕಾಮಿನಿಯ ಸೊಬಗನು, ನೋಡಿದರು ಕಲ್ದನಿಯ ಕಾಮಿನಿಯ ಸೊಬಗನು, ಪಾಡಿದನು ವಿರಗಾಗ್ನಿಗಿಂದ ತಾಗನವನು, ಪಾಡಿದನು ವಿರಗಾಗ್ನಿಗಿಂದ ತಾಗನವನು, ಮಾಡಿದನು ಮನದೊಳಗಿ, ಮಾಡಿದನು ಮನದೊಳಗಿ ತನು ಸುಖದ, ತನು ಸುಖದ ಬಗೆಗೆ ಗಾಢದಲ್ಲಿ ನುಡಿಸಿ ಒಡಗುವಿನು ಬಿಗಿಗೆ, ಒಡಗೂಡುವಿನು ಬಿಗಿಗೆ. ಕಾವಿರಿ ಕಲ್ಯಾಣಿಯ ಗುಣಮಣಿ ಏಲನ ಎನೆಯಾರೇ, ಏಲನ ಎನೆಯಾರೇ. ಆ ಆ ಆ. ಮಾಡದೆ ಎನ್ನೋಡು, ನೀ ಮನವ ಮಾಡದೆ ಎನ್ನೋಡು, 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 ಎನ್ನೋಡು. ನೀರೆ ನಿಜವ ಪೇಳೆ, ನೀರೆ ನಿಜವ ಪೀಡೆ. ಆಗ ಕಾಣೆನು ನೀನಾಗೇನೆ ಆರ್ಯರೋಳು ನಿಜ ಜಾನೆಯೇ ನೀನರುಗೆ, ಜಾನೆಯೇ ನೀನರುಗೆ. ಕಾಣೆನು ನಿನಗೆ ನಾನಿಯಳು ನಿಜ ಜಾನೆಯೇ ನೀನರುಗೆ. ಕಾಮಿನಿ ಕಲ್ಯಾಣಿಯ ಗುಣಮಣಿಯೇ, ಏಳ ನಯನೆ ಯಾರೇ ನೀ, ಯಾರೇ ನೀ, ಯಾರೇ? ಆ ಆ ಆ. ದೇವಿರ್ ಮಲ್ಲಾರ್ ಈರಾಂಡಲ ಕೈತಡಿ ಭಕ್ತರ ತೀರಿಗೆ ಹೂ ಹೂಗಳು. ಬಲೆ ಬಲೆ ಬಲೆ. ಸೇವಂತಿ ಅವ, ಮಲ್ಲಿಗೆ ಅವ, ಜಾಜಿ ಅವ, ಸೂಜಿ ಅವ, ಸೂಜಿ. ಸೂಜಿ ನಿನ್ನ ಅಜ್ಜಿಗೆ ಬರು. ದೈ ಸೂಜಿ ಮಲ್ಲಿಗೆ. ಮಲ್ಲಿಗೆನ? ಆ. ಒಂಜಿ ಈತು ದೆತನುವನ? ದಾದ? ಈತ ಬಂಡ? ಯಾವ್ಜಿಂದ? ಅತ್ತ ಅಂಚ ಬಂಡ ದಾದ ಅಂದ್? ಒಂಜಿ ಈತು ಪುರ್ಸೊತ್ತು ದೆತನುವನ ಅಂದ್. ದೈ ಇಂಕ್ ಪೊರ್ತಾಂಡ ಸಂತಿಗೆ ಬೋಡತ್ತ. ದಾನ ಈ ನೆಟ್ ಸೇವ್ದ ರೇಟ್ ಕಂಜಿನಿ ಕಟ್ಟಬಾರ್ದು ಬೈದಾನ. ದಾಯಿಗ್? ಕೊಡ್ತಾರೆ. ಉಂತು ಉಂತು ಮಾರ ಇದು ಹತ್ತು. ಈ ಊರುಡು ಎಂಕ ಗುರ್ತ ಜಂದನ ಪಣ್ಣುಲು ಏರ್ಲ ಅಜ್ಜಿ. ಮಾತೇನಲ್ಲ ಗುರ್ತುಂಡ? ಬೊಕ ಇಜ್ಜ ಅಂದೆ. ಯಾನ್ ಊರು ಊರು ತಿರ್ಗೊಂದೆ ಇಪ್ಪುಣ ಆಯ್ತ. ನಿಕಲ್ಲಕ ಒಂಜೆ ಓಡಿಡು ಕುಳ್ಳುನಯನ ಆಂಡ ದಿನಾನು ತೂಯಿನ ನೆನಪು ಎಂಕಿಜ್ಜಿ. ತೂತ್ ಜರ. ಆಹಾ. ಯಾನ್ ಸತ್ಯ ಪನೋಡ? ಅಪ್ಪಣೆ ಈತ ರೇಟ ಸುಳ್ಳು ಬನ್ನಿ. ಐಕ್ ಅಂಚನ ಅರ್ಥ. ಬೊಕ್ಕ? ಅವೊಂಜಿ ಪಾತರಗು ಪನ್ಪಿನಿ ಯಾನೊಂಜಿ ಸತ್ಯ ಪನೋಡ ಅಂದ್. ಓ ಅಂಚ. ಆಯ್ತು, ಅರ್ಥ ಆಯ್ತು. ದುಂಬು ಬಂಡಿನ ಪುರ ಸುಳ್ಳುಂದತ್ತು. ನಿನ್ನ ಅಪ್ಪ ಅಂಟ್ಲೆ ಅಂದ್. ಎನ್ನ ಅಮ್ಮೇರ್ನ ಅಜಂದ್. ಯಾನು ನಿನ್ನಾತು ಪೊರ್ಲುದ ಪೊಣ್ಣನು ತೂತಿನ ಇಜ್ಜಿಂದು. ಎಂಚ ಎಂಚ? ನಿನ್ನಾತು ಪೊರ್ಲುದ ಪೊಣ್ಣನು ಇನಿ ಮುಟ್ಟ ತೂತು ಜಿಂದು. ಈ ಏರ್ನ ಕಟ್ಲೆ ಬಣ್ಣ? ನಿನ್ನ ಅಪ್ಪೆ ಅಂಟ್ಲೆ ಎನ್ನ ಅಮ್ಮೇರ್ನ ಈ ಎನ್ನ ಅಪ್ಪಿನ ಕೆರೊಡ್ತು. ನಾನೆ ಧರ್ಮ ಕೆರೊಡ್ತು. ಅಂಚನೆ ಎನ್ನ ಅಮ್ಮೇರು ಸೈಂಡ ಸೈ ಆಡುಂದ. ಮಲ್ಲೆ ಜವೀರ್ ನಮ್ಮ. ಒಟ್ಟು ಆಜ ಬಾಡಂದು ಮನಗ ತಿಕ್ಕಿನಿ ಮಾರ ಇದಿ ಇತ್ತೆ. ಎಂಚ ಎಂಚ? ಹೇ? ಈತ ಈತನೇಟ್ ಏತು ಜನಟ ಬಂತಾರೆ ಏರೇ ಗೊತ್ತ? ಎಂಚ? ಅವೆ ಅಪ್ಪ ಅಂಟ್ಲೆ. ನಿನ್ ನಿನ್ ಈ ಅನ್ನಿದಿನ ಅಂಚಿನ ಯಾನ ಊರಿಡಿ ತಿರ್ಗಿರ ಪೋಯ್ನೋರು ಪೊಣ್ಣುಂಡ. ಏತು ಪೊಣ್ಣುಲೇಡಿ ಇಂಚ ಬಂತಾರೆ ಏರೇ ಗೊತ್ತು? ಎಂಕ ಅವೇ ಬೇಲೆ ಪೋಯ್ನೋಲು ಪುರ ಪೊಣ್ಣುಂಡ, ಈ ಪೊರ್ಲುಲ್ಲ, ಈ ಪೊರ್ಲುಲ್ಲ ಅವನ್ಯಾರ. ಏರೇ ಗೊತ್ತು? ಎಂದ? ಈನ ಪಿರವಡಿ ಏರು ಬೈದಿರು? ಇಂದಾಯ ಪಂಡಿನಿ ಗೊತ್ತುಂಡ? ದಾಯಿ? ಇತ ಯಾನ ಪಂದನಗ ನಿಕ್ ಖುಷಿ ಆಯ್ಜ? ದಾಯಿಗ್ ಎಂಕದೇ ಖುಷಿ? ಆ ಅವು ವಿಷಯ ಇಪ್ಪುನ ಅವಳು. 32 ಕೂಲಿದ ಮೇಲ್ಡ್ ಕುಟ 32 ಕೂಲಿ ಇಂಚ ಬತ್ತನ ಒಂಜಿ ಕುರೂಪಿ ಪೊಣ್ಣಡಲ ಪೋದು ಒಂಜಿ ಆನು ಈ ಮಸ್ತ್ ಪೊರ್ಲುಲ್ಲ ನಿನಂತೂದು ಎಂಕ್ ಖುಷಿ ಆಂಡ್, ಯಮ್ನಿನ ಮದಿಮೆ ಆಪೆ ಅಂದ್ ಪಂಡಂಡ ಅಲ್ಲ ಅಡ್ಡೆಗೆ ಅಡಿ ಬುಡಿಯಾಲು ಲೆಕ್ಕ ಪಾಡಿಯಾಲು ಯಾನಾತುಲ ಪೊರ್ಲುಲ್ಲಾಡೋ ಬೇರೆ ಏನ ಮರ್ಲಿಯರು ಮದಿಮೆ ಆಪೆ ಬಂಡೇರ ಅಂದಾಡೋ ಅಂದ ಆಲ ಲೆಕ್ಕ ಮಾಡುವಲ್ಲ ಅಡಿ ಬುಡಿಯಾಲ ಮಿತ್ತು ದಿಕ್ಕುಜಿ ಮುಕ್ಕ ನಡುಟು ನೇಲುನಿ ಇಂಬೇದಾಯ ಬನ್ಪೆ ಮೇಂಬ್ಯನ ಬೇಲ ಆಯರ. ಇತ್ತ ಯಾನು ಬಣ್ಣಗ ದಿಕ್ಕೊರ ಖುಷಿ ಆಯ್ಜ? ಅಪ್ಪಣ ಈರಿಗೆ ಎಡ್ಡ ಅನುಭವ ಉಂಡು. ಎಂಜಿನ ಅನುಭವ ಪಂಡಿನ ಪುರ ಅನುಭವ ಆಯ್ನ ಒಂದು ಲೆಕ್ಕನ. ಬೊಕ್ಕ? ಅವು ಯಾನು ಬೇತಕ್ಕನ ಪುರ ತೂದು ಓದುದು ಕಲ್ತೀನಿ. ಅಂಚ. ಬುಕ್ಕಂಜಿನ ಅಂಚ. ಇತ್ತೆ ಉಂದೆನ್ ಪೂರ ಪನೋಣ ಅಂಡ ಕಾರಣ? ಈತ ಒಂಜಿ ಬುಟ್ಟಿಡಿ ಈತ ಪೂದಿ ಒಂದು ಬಲ್ಲೆತ್ತು ಪನೊಂದು ಫೋನುಲ್ಲತ್ತ. ಈ ಏರು ನಿನ್ನ ಪುದರಂಚ ಈತ ಪೊರ್ಲುದ ಪೊಣ್ಣು ಈ ಭೂಮಿಗೂ ಬೂರಿಯರ ನಿನ್ನ ಅಪ್ಪ ಏರು, ನಿನ್ನ ಜನ್ಮಗೂ ಕಾರಣ ಇನ್ನು ನಿನ್ನ ಅಮ್ಮೆ ಏರು, ನಿನ್ನ ಪುದರೆಂಚಿನ ಕೊರುವನ ನಿನ್ನ ವಿಳಾಸ? ಪೂದು ತುನ್ಬಾರ್. ಪೂ ಪೂಲದೆ ತೊನು ನಿನ್ನಲ್ಲದೆ ತೊನು ಸುರುಟು ಪರಿಚಯ. ಎನ್ನಡು ಬುಡ್ಚಿ. ಅದು ಪಂಡಿನಿ ಪೂದು ತುನ್ಬಾರ್ನ ಪರಿಚಯ ಬಂತು. ಆ, ದೆತೊನು, ಬನ್ನಿ. ಅರಸವಾಚರೆ ಚರಣಕ್ಕೆ ಎರಗುತ್ತ ಆ. ಎರಗುತ್ತ ಒರೆವೆ ನನ್ನಯ ಇರವಾಗ ತರುಣಿನ ಪರಿಮಳ ಭೋಜನಗರಸಿಯೋ ಬರುತ್ತಿದ್ದೆವು ಮಾರಲೋಗೋ ತರುಣಿನ ಪರಿಮಳ ಭೋಜನ ಕರಸಿ ಬರುತ್ತಿದ್ದೆವು ಮಾರಲೋಗೋ. ಅರಸ ಮಾತೆರೆ ಚರಣಕ್ಕೆ ಎರಗುತ್ತವರೆ ಬೇನೆನ್ನಯ ಇರವ. ಆ ಸೊಂಟಲ ಬಚ್ಚು ಜನಕ್ಕೆ ಎನ್ನ ಸೊಂಟ ದೀವ ಒಂದು ಅತಿ ಎನ್ನ ಸೊಂಟತ್ತ ಅದು ಬೊಣ್ಣುಲ್ನ ಸೊಂಟ ಇಜ್ಜಿಲ್ಲ ಪೊಲಿಯುಜಿ ಅಕ್ಲೆ ಅಭ್ಯಾಸ ಉಂಡು ನೀರ್ದ ಕೊಡಪಾನ ದೀದು ಬೊಕ್ಕ ಇಂಚಿನ ಪೂತ ಬುಟ್ಟಿದೀದು ಬೊಕ್ಕ ಬಾಲೆ ನಿಂತದಿ ಒಂದು ಪೂರ ಅಭ್ಯಾಸ ಉಂಡದ. ಅವು ಪೊಣ್ಣು ಜೋಕುಲ ಕಷ್ಟ ನಿಕ್ಲಂಚಿತ ಮಂತ್ರಿಲೆಗ ಅರ್ಥ ಆವಂದು. ಆ ಆ, ದುಂಬು ವಾಡು ದುಂಬು ಈರೆಣ್ಣು ತೂನಗ ಈರು ಒಂಜಿ ಊರ್ದ ಅರಸುಲು ಪನ್ಪುನ ನಿಗಂಟು ಅಂಚೆ ತೋಜುವರ ಅರಸುಲು ಒಂದು ಪಣ್ಣತ್ತು. ಅದು ಮಲ್ಲಜ್ಜಿ ತೋಜುಂಡ ಯಾವು ಐಕಾದ ದುಂಬತ್ತ ಅದು ಕೈ ಮುಗ್ಗಿಯುಂಡೆ. ಹೌದು ದೇವರ ಅಡ್ಡ ಎನ್ನ ಪರಿಚಯ ಕೇಳುದಿಲ್ಲ. ಏರು ಪೊಣ್ಣೆ ಈ ರೀತಿ ಪೂದು ತೊಂಬೆ ಪಂಡ ಅಂದ ಅಂದ ಪೂದು ತೊಂಬರಿಂದಾಂಡ ಪರಿಚಯ ಪನ್ಪುನಕ್ ದಾಲ ತೊಂದರೆ ಇಜ್ಜಿ ಯಾನ್ ಬೇತೇರ್ಲತ್ತು ಮುಲ್ಪದಾಲೆ. ಮುಲ್ಪದಾಲ್ వంಡ ಮುಲ್ಪದಾಲ ಆಯರ ಸಾಧ್ಯನೇ ಅಜ್ಜಿ ಮೂಲು ಎಂಕ ಗೊತ್ತಿಜ್ಜಿ ಅದನ್ನ ಏರ್ಲ ಅಜ್ಜಿ ನೀನು ಇನಿ ಮುಟ್ಟ ತೂತಿಜ್ಜಿ ಇವು ಈತನೇಟ ಅತ್ತ ಏನ್ ತೂತಿಜತ್ತ ಐಕಿ ಎನ್ನಿ ಪಿದಾಯಿ ಉರುಡ್ದು ಬೈದಿನ ಅತ್ತ ಮೂಲ ಇತ್ತಿನಲ್ಲತ್ತ ಮೂಲ ಇತ್ತಿನ ಎಂಚ ಬುದರ್ ಬುದರ್ ಪರಿಮಳ ಎಂಚ ವಾಸನೆ ವರ್ಪ ಪರಿಮಳ ಅಂತ ಅವು ಇರ್ದಾದ ದುಂಕುಂದು ತಿಪ್ಪುಡು ಪೂತನ ಪಂಡ ಪರಿಮಳ ಪೂತನ ಅಂದ್ ಈ ಈ ಪೂತ ಪರಿಮಳ ಈ ಪೂತನ ಪರಿಮಳ ಅಂಚ ಈ ಪುರ್ಪದನ ಪರಿಮಳ ಅವೇ ಪನ್ನಿ ಆವಡಿ ಪುದರ್ ಪರಿಮಳ ಎಂಗ್ ಮದಿ ಮೇತಂದು ಕಂಡ ನೆನಪುದಾರ್ ಪನ್ ಪೂಜೆ ಅವ ಮಲ್ಲ ಗಡಿ ಬಿಡಿ ಅವು ತೂಣ ಗೊತ್ತಾಪುನು ಬನೋಡ್ದ ಅಜ್ಜಿ ಅಂದ್ ಅಂಚಾದು ಪೂಪ ತಂದು ಸಂತೆಗುಂದು ಪಿದಾಡ್ದನಾಲಿ ಪೂತ ಬೇರೆ ಎಂಗ್ ಪೊರ್ತಾಂಡ ಪೊರ್ತಾಂಡ ಕುಂತು ಕುಂತು ಸರ್ವ ಸುಖವನ್ನು ಬಯಸಿ ಬಂದಿಗೆ ರಮಿಸಲಿಯೇ ನಿನಗೆ ಬೇಕಾದುದನು ಈವೆನು ಮನವ ಮಾಡಿ ನಿನಗೆ ಬೇಕಾದುದನು ಈವೆನು ಮನವ ಮಾಡಿ ನಿನಗೆ ಬೇಕಾದುದನು ಈವೆನು ಮನವ ಮಾಡಿ ತನುವ ಸುಖವನು ಬಯಸಿ ಬಂದಿಗೆ ತನುವ ಸುಖ ಆ ನಿನ್ನ ಪೂತ ಬೇರೆ ಅವಡಂದತ್ತ ಯಾನು ಪಂಡತ್ತ ಕಡೆ ಆ ಪೂತ ರಾಶಿನೇ ಯಾನು ದೆತ್ತೋನುವೆ ಆತು ಪೂಗು ಏತು ಕ್ರಯ ಆಪುಂಡು ಒಟ್ಟುಗು ನಿಕ್ಕಲ ಏತು ಕ್ರಯ ಪಣ್ಣು ಯಾನು ಕೊರ್ಪೆ ದಾಯ ವಂಡಿನಿ ನಿಕ್ಕ ಕ್ರಯಾನು ದಾಯ ವಂಡಿನಿ ಅರ್ಥ ಆಯ್ಜ ನಿಕ್ಕ ಅರ್ಥ ಆಯ್ಜಿ ಹತ್ತು ಎಂಚಿನಂಜಿ ಪೊರ್ಲು ಮರೆ ನಿನ್ನನ್ನು ತೂನಗ ಮದಿಮೆ ಆಯಿನ ಅಲ್ಲಂದು ಏರ್ಲ ಮನೆಯರು ಆತು ಬರ್ಲುಲ್ಲ ಈ ಪನ್ನುಡು ಇಜ್ಜಿ ಒಲ್ಲ ಕರಿಯಾಣಿ ದೂದ ಮಾಡತ್ತೆ ಮೊಲೆ ಮದಿಮೆ ಆತನಂದು ಮೋನೆದ ಪೊಲಪ್ಪು ತೂನಗೊಂಡತ್ತ ಆಹಾ ಇಂದು ಒಂಜಿ ವಿಷಯ ನಡ್ಯಾನು ಅಂದ್ ನಿನ್ನಡ ಒಂಜಿ ವಿಷಯ ನಡ್ಯಾನು ಬೊಕ ಈತನೇಟು ದಾದ ಬನಂತಿ ಅತ್ತು ಇಂದು ಒಂಜಿ ಅಮೂಲ್ಯವಾಯಿನ ಅಮೋಘವಾಯಿನ ವಿಷಯ ನಿಕ್ಕು ಖರ್ಚಿಗೆ ಬಡಿತನೋತು ದುಡ್ಡು ಯಾನು ಕೊರ್ಪೆ ನಿಕ್ಕು ಮಲ್ಲ ಇಲ್ಲು ಕಟ್ಟಾದ ಕೊರ್ಪೆ ಎನ್ನ ಕಂಡನಿ ಇಲ್ಲಿ ನಿನ್ನ ಎನ್ನ ಗಾಡಿ ಕುಲ್ಲಾದ ಪೂತ ಬೇರೆ ಎನ್ನ ಗಾಡಿ ಕುಲ್ಲಾದ ನಿನ್ನ ಇಡೀ ತಿರ್ಗೇರೆಲ್ಲ ತಗೋಪೆ ಮೂಜಿ ಚಕ್ರದ ಅಯ್ಯ ನಾಲ್ನಾದ್ರು ಅನ್ಪಿನ ಇಂದು ಎರಡು ಏತು ಚಕ್ರದುಂಡು ಇಂದು ನಿಕ್ಕು ವಿಷಯ ವಿಷಯ ಉಂಡು ಈತ್ ನಿನ್ನ ಈ ಪೊರ್ಲುನು ಈ ಧರ್ಮೋಗು ದಾಯ ಹಾಳು ಮಲ್ತ ನೋಡು ಪಂಡ ಪೊರ್ಲುನು ಯಾಪಲ ಹಾಳು ಮಲ್ತೊಂಡ್ರೆ ಬಲ್ಲಿ ಐನು ಒರಿಯಗ ಅನುಭವ ಪೇರ ಕೊರ್ದು ಸಾರ್ಥಕತೆಯನ್ನು ಪಡೆಯೋರು. ಅತ್ತ ಇಕ್ಕ ಅನುಭವ ಪೇರ ಇನ್ನ ಕಂಡನಿ ಉಲ್ಲೆ ಜೊತ್ತ. ನಮ್ಮ ಒಂಜಿ ಗೊಬ್ಬು ಗೊಬ್ಬು ಕಣ. ಅದೊಂದು ಗೊಬ್ಬುನ ಪ್ರಾಯನ ಈರು ಮಂತ್ರಿಲು ಪನ್ಪರೆ ಈರು ಈರ್ನ ಬಾಡಿ ಇಂಚಿನ ಈ ವಾ ಗೊಬ್ಬು ಒಂದು ಕೇಂಡನ ಇಂದ ಯಾನ್ ಅದು ಗೊಬ್ಬುನ ಜೋಕಲತ್ತ. ಯಾನ್ ಪನ್ಪುನಗೇನು ಇಂದ ಒಂದು ಗೊಬ್ಬು ಹೋಗಿ ಅಂದಾನ ಇಂದ ಯಾನ್ ಇಂಚ ಉಂತೋನು ಕೈ ಇಂಚ ನೀಡುದು ಇಂದು ಇದು ಬಲಾರ ಪಕ್ಕ ಮಾಡ್ಲೆ ನಂಜಿ ಈತ ಬೊಡ್ಚಿ ಈತ ಆಯ್ತಾ ಸಪುರೆ ಪುಡಿ ಈತಾಗೆಲ್ಲ ಯಾನ್ ಇಂಚ ಉಂತೋನಿ ಕಣ್ಣು ಮುಚ್ಚಿದು ಈ ಇಂಚ ಬರ್ಪುನಿ ಬತ್ತದನ್ನ ಕೈತ ಉಲಾಯಿ ಬರ್ಪುನಿ ಉಲಾಯಿ ಬಣ್ಣಗೆ ನಾ ಮೇಡ್ದು ಇಂಚ ಪತ್ತುನಿ ನಿಕ್ಕದಲ್ಲ ಅಂದಾಜಂಡ ಇವಾ ಲೋಕಡುಲ್ಲ ಮಾರ ಇದು ಚೂರ್ಲ ಗೊತ್ತಾತಿಜ ಈ ಪನ್ನ ಅರ್ಥ ಅಂಡ ತಂದ ಜಾಪ ಅರ್ಥ ಆಯ್ತಿಂಡ ಅರ್ಥ ಆಪಿಲೆಕ್ಕ ಪನ್ಪೆ ಈ ಗೊಂದಲದ ಪಾತಿರದ ಈಗ ಯಾನ್ಲ ಇಲ್ಲ ಕೈ ಕೈ ಪತ್ತೊಂದು ಮೂಲು ಸಾದಿಡಿ ಬೊಡ್ಚಿ ಇಂದು ಪೂ ಮಾರಿರ ಪೋಪಿನ ಸಾಧ್ಯತ ಓ ಅಂಚಿ ತಿರ್ತು ಗುಡ್ಡದ ತಿರ್ತ ಅವಳು ತೋಟ ಉಂಡು ಅಂದ ಅಲ್ಪ ಆಮೇಟೆ ಪೋದು ಜನಮಾನಿಜ್ಜಂದನ ಒಂಜಿ ಕೋಡಿಡು ಕುಲ್ಲುದು ಅಂತ ಕುಸಾಲು ಪಾತೆರ್ದು ಎನ್ನ ಸುಖನು ನಿಕ್ಕು ಕೊರ್ದು ನಿನ್ನ ಸುಖನು ಎಂಕು ಕೊರ್ದು ಒಟ್ಟುಗು ರಡ್ಡು ಜನಲ ಸ್ವರ್ಗಕ್ಕೂ ಸಂದದು ಅನುಭವಿಪು ಕಣ ಸಂತೋಷ. ಹುಚ್ಚರ ತೆರನಲ್ಲಿ ಉಚ್ಚರಿಸದಿರು ತೊಚ್ಚರ ತೊಲಗಾಟೆ ತೊಲಗು ಆಚೆ ಅಕರಿದರದ ಹುತ್ತದ ಧನ್ಯರ ಮೆಚ್ಚರ ಮಾರೆಂದು. ಹಣೆ ಮರ್ಯಾದೆ ಗಿಟ್ಟಿನಾರು ನಾಚಿಗೆ ಆಪುದೆ ಮಂತ್ರಿಗಳನ್ನು ಪನ್ಪರೀರು ಹೆಚ್ಚಿನ ಪಾತ್ರ ಪೂರ ಪನ್ಪರ ತೀರಿ ನಾಚಿಗೆ ಮಾನ ಮರ್ಯಾದೆ ಚೂರಾಣಲ ಉಂಡು ಇರೇಗ కొంచెం ಪಾತ್ರ ಬಿಡು. ದಾಯಿಗ್ ಈ ಪತ್ತು ಈರು ಪಾತಿರ್ನ ಮುಗಿದು ಈ ಈರು ಪತ್ತು ಮರ್ಯಾದೆ ಮುಲ್ಪಡು ಬೋಪರ ಇದ್ದಾರ ಅದು ನಾಲ್ಕು ಎಪ್ಪಡ ಅದೀರಿಗೆ ಹಾಕವೆ ತರಡಿಯರಾಯ್ ಕೇಳುತ್ತಲೇ ಕಾರವಾನ್ ಕದೆ ಮಾತನಾಡಿದ ನಿನ್ನಯ ಸಂದರ್ಭ ಒರ್ಲುಲ್ಲಂದು ಪುಗರಿ ಬೆಟ್ಟಿಗೆ ಬಾರಿ ಬಿತ್ತು ಬಾಯನ ಈರ್ ಪುಗರ್ನ ಅಗತ್ಯ ಇಜ್ಜಿ ಈ ಬಾರಿ ಬೊರ್ಲಾಯಿ ಬಾರಿ ಬೊರ್ಲಾಯಿ ಯಾನ್ ಪೊರ್ಲೆ ಎಂಕ್ ನಿನ್ನ ಮಾನದೂತನ ಕನ್ನಡಿ ತೂದೆ ಬತ್ತೀನಿ ಎಂಜನ ದೂದ ಹಾಕ್ತೀನಿ ಕನ್ನಡಿಡು ನುಂಗಲು ಶುಂಠಿ ಒರ್ಲು ಬಂಡಿ ಒಟ್ಟಿಗೆ ಬಾರಿ ಬಿತ್ತು ಬಾಯ ನೆರ್ದು ಇಟ್ಟುಂಡು ಇಂದ ನೆತ್ತ ಉಲಾಯಿ ಏತು ಪೊಣ್ಣುಲು ನಲ್ತದೇರು ಗೊತ್ತು ನನಗೆ ಅವು ಇರೆಗೆ ಗೊತ್ತು ಕೈ ಬರುವ ಇರೆಗು ಒಂಜಿಗಳಿಗೆ ಒಲಿದು ಬತ್ತು ಮರ್ಯಾದೆ ನೆನ್ಕು ಒಂಜಿಗಳಿಗೆ ಸುಖ ಕೊರು ಬಂಡ ನೆಂಜೆಂಜೆ ಮಾತಿರುವ ಯಾನ್ ನಿರಡ ಬತ್ತು ಗುರಿಕಲಾಗಿರೋ ಅಣ್ಣನ ಐಕಾಂಡಲೆಲ್ಲ ಆಗಿವೆ ಇರೆಗೆ ಸುಖ ಕೊರೆ ಇಸವರ ಬಂಡನ ಪರುವೆ ಗಚ್ಚಾರ ನಿಕ್ ಮರಲು ಹತ್ತೋಡಿ ಇತ್ತ ಒಲಿದು ಬತ್ತು ಎಂಕ್ ಒಂಜಿಗಳಿಗೆ ಸುಖ ಕೊರಂಡ ನಿಕ್ ದಾದದಷ್ಟ ಉಂಡು ಐಕು ಸುಖ ಕೊರೆ ಇನ್ನ ಕಂಡನಿಲ್ಲ ಈರ್ನ ಅಗತ್ಯ ಇಜ್ಜಿ ಎಂಕ್ ಸುಖ ಕೊರಂಡ ನಿಕ್ಲ ಸಂತೋಷ ಆಪುಜ ಈರ್ ಮರ್ಯಾದೆ ಮುಲ್ಪಡು ಪೋಪರ್ ಇದ್ದಾರ ಕಣ್ಣನಿ ಉಳ್ಳ ಇಪ್ಪೆ ಒಲ್ಲ ಕುಡಿಯೊಂದು ಜತ್ತೊಂದು ದಾಯಿ ಎಂಚಲೆ ಪಡೀರೆಗೆ ದಾಯಿ ಈ ಬರ್ಪಣ ಈರ್ ನಿನ್ನ ಮರ್ಯಾದೆ ಪೋಪರ್ ಇದ್ದಾರ ಪೋಯ್ಜಿಂಡ ಈ ಪರಿಮಳ ಹಾ. ಪ್ರಾಣಾಂಡಲ ಬುಡುವಲು ಮಾನ ಬುಡೆಯಲು ಅಂದ ನಿನ್ನನ್ನು ತುಂಬ ಐತೆ ಬಲ ಅಂದ ಬಾರೇ ಬಾರೇ ಚಂದದ ಚೆಲುವಿನ ತಾರೆ ಚಂದದ ಚೆಲುವಿನ ತಾರೆ ಬಾರೇ ಬಾರೇ ಚೆಲುವಿನ ಚೆಲುವಿಯ ತಾರೆ ಬಾರೇ ಬಾರೇ ಚಂದದ ಚೆಲುವಿನ ತಾರೆ. ಬಲಯ ಸರಸಗು ಬಲಯ ಬಲಯ ಸರಸಗು ಬಲಯ ನಿನ್ನ ಕಣ್ಣೆಡೆ ಕಣ್ಣಾದ ಯಾರೊಂತುವೆ ಬಲಯ ಸರಸಗು ಬಲಯ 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 ಬಲಯ. ಆ ಆ ತರುಣಿಯನು ತುಡಿಯೊಳಗೆ ಮಲಗಿಸಿ ಒರೆದರೆ ದುರಿನಯ ಸ್ಥಿತಿ ಕರುಗು ಬೀಗಿನನು. ತರುಣಿಯನು ತುಡಿಯೊಳಗೆ ಮಲಗಿಸಿ ಉರಿದನೇರಿದು ನಿರ್ಣಯ ಸ್ಥಿತಿ ಕರುಗು ಬೇಗಿನನು. ಆಗ ಆ ಅಯ್ಯೋ ದೇವರೇ. ಸ್ವಾಮಿ, ಸ್ವಾಮಿ, ಅನ್ಯಾಯ ನಡುತ್ತದು ಪೋಂಡು, ಅನ್ಯಾಯ ನಡುತ್ತದು ಪೋಂಡು. ದಾದಾಂಡ ಏನಂದು? ಪೂಮಾರು ಪೋಪುಡ ಚಿತ್ತ ಪೊರ್ತುಗು, ಸಂತೆಗೆ ಪೋಪುಡ ಚಿತ್ತ ಪೊರ್ತು ಆ ವಿಕ್ರಮಿ ಎದುರಾಯಿ ಸುಖ ಕುರು ಪಂಡೆ. ಆ ಪೊರ್ತುಗಿಂದ ಬಂಜಿಗೆ ಸೊರಿಯನ್ನು ಪಾಡಿ. ಅಯ್ಯೋ. ಕುಳ ಜನವನೇ, ಕುಳ ಸಜೀವನೇ ಏನಗೈದೆಯೋ, ಬಾಲನನು ಬೆಳಗಿಸಿ ಒಂದಿನ. ಕುಳ ಸಜೀವನೇ ಏನಗೈದೆನೋ. ಪಟ್ಟಿಗೆ ಪಾತ್ರಲು ಕೋಡಿ ಎತ್ತಾಯಿ ಜೋಡಿಪುಡ ಬಡವಿತ್ತ ಪತಿವ್ರತ ಇದ ಪೊಣ್ಣು ಕನ್ನಡಿ ಸೈತನ ಮುಂಡಾದ ಕಾಟುಡು ಜಪ್ಪರ ಬಲ್ಲಿ. ಮೂಕುಡು ಬುತ್ತೇಸನ, ಮುಂಡೋಡು ಬುಟ್ಟ, ತರಟ್ಟೆ ಪೂ, ಕೆಕ್ಕೆಳ್ಳ ಕರಿಯಮಣಿ, ಕಾರಬಿರண்டு ಕಾರಂಗಿಲೈತದೇ ಸೈತನ ಸ್ವರ್ಗ ಪಡುದು ಪಂಡಿನ ಪಾತ್ರೆಡು ಕೋಡಿ ಎತ್ತಾಯ ಪರಿಮಳ. ಅಣ್ಣ, ಈ ಕೋಡಿ ಎತ್ತಾಯ ಈ ಭೋಜನ ಜೀವನದ ಪರಿಮಳ ತೆಕ್ಕ ಎತ್ತೈ. ನಿಕ್ ಕರುಣ ವಿಕ್ರಮೇ ಮಲ್ಲಿಜಿ. ಎಕುಲು ಪಾಪದಕುಲು, ಅಕಲು ಮಲ್ಲಾಕುಲು. ಅಕಲು పండినవే పాతెర, పోయినవే సాది, మల్తనవే కజ్జ. ಅಕಲು ಎಡ್ಡೆ ಮಲ್ತನವು ನೂದು ದಿನ ಕೇಳುದಿ ಪೇರು. ಅಡ ಪಾಪದೇ ಒಂಜಿ ಎಡ್ಡೆ ಮಲ್ತಂಡ, ಒಂಜಿ ಗಳಿಗೆ ಮಾತ್ರ ಎಡ್ಡೆ ಮಲ್ತನೆ ಕೇನಾರ ನಿಂಪು ನಿಂಪುಡಿ. ಮಲ್ಲೆಜ್ಜಿಯ, ಅಕಲಿಗೆ ಒಂಜಿ ಕಾಲ, ಇಂಕೊಂಜಿ ಕಾಲ ಬೆಂದು ತಿರ್ಪಡಾಗ ಗತಿ ಜಿಂದಾನು ಬಾಲೆ ಈ ಊರುಡು. ಮಲ್ಲೆಜ್ಜಿಯ, ಪರಮ ಪವಿತ್ರವಾದ ಹಿಂದೂ ಧರ್ಮೋಡು ಚಟ್ಟಗು ನಾಲು ಬೆದಿರು ತುಂಡು பொடிಗೆ ಆಮಿ ಕೇಮಿ ಕರಟ್ಟಿ ಬೆದಿರು ದೀದಿ ನಡು ಅಡ್ಡ ಕಟ್ಟದು ಚಟ್ಟೋಗಿ ಪುಗೆಲ್ ಕೊರೆ ನಾಲು ಜನ ಬೋಡಿಗೆ. ಈ ನಟ್ಟು ನಾಡ ಬೆಂದು ತಿನ್ಪು ನಾಡ ಏರ್ ನಾಲು ಜನ ಬಡಿಗೆ. ಊರುನೇ ಕಾಪುನ ಪ್ರಜೆಕ್ಲನೇ ಕೆಣ್ಣ ಮಂತ್ರುಲೇ ಇಂಚ ಮಲ್ಪೇರು ದಿತ್ತಂಡ ಎಡ್ಡೆ ಪಿರೋಡು ಎರುಳಿರಿ ಬಡಿಗೆ. ದಾ ಪರಿಮಳ, ಬೆದಿರಿದ್ದ ಹೈಗಿಯ ಈ ಸೈತಿ ಪುನತ್ತ ಎದುರು ನಿನ್ನ ಕೈಪತ್ತಿನ ಕನ್ನಡಿ ಸೈತಿ ಪುನಃ ಆವೋಡು. ಅಂಡ ಆವಯ್ ದೈ ಗೊತ್ತುಂಡ, ಪರಮ ಪತಿವ್ರತೆ ಅದೇ ಈ ಲೋಕನು ಬುಡ್ದು ಪರಲೋಕನು ಸಂಧ್ಯಾ. ಅಡ್ಡ ಸೇಡು ತೀರ್ಸೌಡು ನಿನ್ನ ಕನ್ನಡಿ ಭೋಜೆ. ಹೇಡಿ ಎತ್ತು, ಸಂಡೆತ್ತು, ಗುಲಾಮ್ ಎತ್ತು, ಅಮ್ಮಗ ಬುಟ್ಟಿ ಮಗೆ ಮಗೈ ಬೋಜಿ ಇಡಿಯತ್ತು ಎಲ್ಲ ಎನ್ನ ಬಡದಿನ ಕಾಟದ ಪುನತ್ತ ಪುಗೆಡಿ ಎಂಚ ತುಯ್ಯನ ಅಂಚೆನೇ ವಿಕ್ರಮ ನಿನ್ನ ಕಾಟಡು ಪೊತ್ತುನ ನಿನ್ನ ಪುನತ್ತ ಪುಗಿನ ತುಯ್ಜಿ. ಈ ಭೋಜೆ ಈ ಊರ್ದ ತುಳುನಾಡ್ದ ಪರಮ ಪವಿತ್ರವಾಯಿನ ಪುಣ್ಯ ಮಣ್ಣದ ನುಪ್ಪು ತಿಂತನೆ ಎತ್ತು, ನೀರು ಪಾರ್ತನೆ ಎತ್ತು. ಚಟ್ಟ ಎರೆಗಿ ದಾ ಕೈಪತ್ತಿ ಕಂಡನಿ ಈ ರಡ್ಡೆ ಕೈಟ್ಟು ಪೂತಮಾಲಡೆ ಪಾರ್ದ ಕರಿಯಮಣಿನ ಪತೊಂದು ಸಪ್ತಪದಿನ ದೊಕ್ಕುದು ನಿನ್ನ ಕೆಕ್ಕಿಲಿಗ ಪೂತಮಾಲಡೆ ಪಾರ್ದ ಕರಿಯಮಣಿನ ಕಟ್ಟದೆ. ಏ ನಿನ್ನ ಭೋಜನ ರಡ್ಡು ಕೈ ಬೆದುರ್ದ ಆಮೇಟ್ ಈಮೇಟ್ ನಾಲ್ಕು ಜನ ಪುಗೆಲು ಕೊರ್ಪುನ ಚಟ್ಟ ಪರಿಮಳನಿಕ್ಕ ಚಟ್ಟ. ದಾ.